ರೆಡಿ ಆಗ್ತಿಲ್ಲ. ರೆಡಿಯಾ? ಎಸ್. ಆತ್ಮೀಯ ಸಜ್ಜನ ಬಂಧುಗಳೇ, ಜೈನ ಕಾಶಿ ಮೂಡಬಿದ್ರೆದ ಈ ಒಂಜಿ ಪುಣ್ಯ ಮನ್ನಡು ಪೂಜ್ಯ ಚಾರುಕೀರ್ತಿ ಭಟ್ಟಾರಕ ಸ್ವಾಮೀಜಿಯರ್ನ ಒಂಜಿ ಉಪಸ್ಥಿತಿಡು ತುಳುವಳ್ಳು ಕುಡ್ಲ ಬೊಕ್ಕ ಬೇತೆ ಬೇತೆ ಸಂಘಟನೆಗಳ ಒಟ್ಟು ಸೇರಿಗೆಡು ಇನಿ ತುಳು ವಾಲ್ಮೀಕಿ ಮಂದಾರ ಕೇಶವ ಭಟ್ರು ಮೇರು ರಚನೆ ಮಲ್ತಿನಂಚಿನ ಮಂದಾರ ರಾಮಾಯಣದ 7 ದಿನದ ಸುಗಿಪು ದುನಿಪು 7ನೇ ಮಂದಾರ ರಾಮಾಯಣ ಪ್ರವಚನ ಸಪ್ತಾಹ ಇನ್ನಿಡ್ದು ಬುಕ್ಕ ಶುರುವಾಯರುಂಡು. ಪೂಜ್ಯ ಸ್ವಾಮಿಲು ನಮ್ಮ ಎದುರುಡುಲ್ಲೇರು ಇನಿ ಶುರುತಾದೆ ಅಂಚನೆ ರಾಮೆ ಪಿರ ಅಯೋಧ್ಯೆಗೆ ಬತ್ತದು ಪರಬೂಡು ಪೊಸಬೊಲ್ಪು ತೋಜುನಂಚಿನ ಆ ಮಂಗಳಾಚರಣೆಲ 6ನೇ ತಾರೀಕು ಆಯರುಂಡು. ಜುಲೈ 31 ಆಗಸ್ಟು 6 ತಾರೀಕು ಮುಟ್ಟ ದಿನನಿಚ್ಚ ನಡಪುನಂಚಿನ ಈ ಒಂಜಿ ಕಾರ್ಯಕ್ರಮಡು ಕೈ ಸೇರಿನಂಚಿನ ಮಾತ ಬಂಧುಲೆಲ್ಲ ಪ್ರೀತಿಪೂರ್ವಕವಾದ ಈ ಒಂಜಿ ಸಂಘಟನೆಗಳನ್ನ ಪರವಾದ ಯಾನು ಎದ್ಕೊಂದುಲ್ಲೆ. ಪೂಜ್ಯ ಸ್ವಾಮೀಜಿನ ಅನುಮತಿ ಎತ್ತೊಂದು ಮಾತಾ ದೈವದೇವರನ್ನು ದುಂಬುದೀದು ಇಂಥ ಕಾರ್ಯಕ್ರಮನು ಶುರು ಮಲ್ತೊಂದುಲ್ಲ. ಎನ್ನೊಟ್ಟಿಗೂ ವಾಚನಡು ಪ್ರಸಿದ್ಧ ಮಹಿಳಾ ಭಾಗವತೆ ಅಮೃತ ಅಡಿಗ ಆರು ಪಾಲದೆತ್ತುನೇರು ಇನ್ನು ವಿಶೇಷವಾದ ಒಂಜಿ ಹಿಮ್ಮೇಳೋಡು ಮೊದಲೇನ ಉಪಯೋಗ ಮಲ್ತದು ಈ ಕಾರ್ಯಕ್ರಮ ಮಲ್ತೊಂದುಲ್ಲ. ಕೌಶಲ್ ರಾವ್ ಮೂಡಬಿದ್ರೆ ಆರೆಂಗಳೊಟ್ಟಿಗೂ ಮದ್ರೆಟ್ಲ ಸಹಕಾರ ಕೊರ್ಪೇರು. ಸುಮಾರು 1 ಗಂಟೆದ ಹೊರತು ಇತ್ತೆ ಸುರುತ ಭಾಗ ಎಂಕ್ಲ ಮಲ್ಪುವ 5 ಬುಕ್ಕ ಸಭಾ ಕಾರ್ಯಕ್ರಮ ಒಂದು ಅರ್ಧ ಗಂಟೆ ಉಪ್ಪುಡು ಕೂಡ ಪ್ರಸಿದ್ಧ ಭಾಗವತರಾಯನ ಪಟ್ಲ ಸತೀಶ್ ಶೆಟ್ರು ನಮ್ಮೊಟ್ಟಿಗೂ ಸೇರು ನೀರು 5 ಬುಕ್ಕ 1 ಗಂಟೆದ ವಾಚನ ಪ್ರವಚನ ದುಂಬರಿಪುಡು ಮಾತಿನ ಸಹಕಾರನ ಕೇಳೊಂದು ದೇವರೇನು ದುಂಬುದಿದ್ದು ಕಾರ್ಯಕ್ರಮ ಶುರು ಮಾಡ್ಪ. ಪುಂಡು ಗುಡಿಕಾರೇ ಮಲೆ ಮಗಳೇ ಮೂಕೆದ ಬಾಲೆ ಆ
ಪಟ್ಟಿನ ಸ್ವಾಮಿ ಮಂಡೆ ತಗ್ಗಾವೆ ಕಾಪುಲ ತಲೆಪು ಕಳೆದು ಸ್ವಾಮಿ ದೇವಾ ಪುಂಡು ಗುರಿಕಾರೆ ಪಂಡದು ಗಣಪತಿ ದೇವಿಯರನ್ನು ಸೂಗಿತೊಂದಿರು ಒಂದು ಕವಿ ಮಂದಾರೇ ಬರೆತಿನಂಚಿನ ಗಣಪತಿನ ಸ್ತುತಿ ಪುಂಡು ಗುರುಕಾರೆ ಪಂಡ ಒಂಜಿ ಗಣಕುಲ್ನ ಅಧಿನಾಯಕಿ ಒಂಜಿ ಜನನಾಯಕಿ ಮಲೆ ಮೊಗೆಲ್ನ ಮೋಕೆದ ಬಾಲೆ ಮಲೆ ಮಗಲು ಪಂಡ ಪಾರ್ವತಿ ಪರ್ವತರಾಜನ ಮಗಲು ಅಂಚಿನ ಮಹಾಸ್ವಾಮಿ ತಲೆಪುಲಿನ ಮಾತ ಕಲೆದು ತಲೆಪುಲು ತುಲ್ತ ಬಾರಿ ಪುರ್ಲ ಕಂಡದ ಶಬ್ದವು ವಿಘ್ನನು ಮಾತ ನಾಶ ಮಲ್ತದು ಎಡ್ಡೆಪ್ಪುನು ಕೊರಡು ಪನ್ಪಿನಂಚಿನ ಸುಗಿಪ್ಪು ಈ ಶ್ಲೋಕೋಟೆ ಬಹುಶಃ ನಮ್ಮ ಮಂದಾರದಾರನ ತುಳುತ್ತ ಒಂಜಿ ಭಾಷಾ ಸೌಂದರ್ಯ ಬೊಕ್ಕ ಈ ಒಂಜಿ ಕಾವ್ಯಡುದಾದ ಉಂಡು ಪನ್ಪಿನೆಗೆ ನಿಲ್ಕುದು ದುಯ್ಯರಗ ಒಂಜಿ ಅವಕಾಶ ನಂಕೊಂಡು ತುಳು ಮಂದಾರ ರಾಮಾಯಣದ ವಿಶೇಷತೆನೇ ಅವು ರಾಮಾಯಣ ಪನ್ಪಿನವು ಮಲ್ಲ ಕಾವ್ಯ ಎತೇತೋ ರಾಮಾಯಣ ಬೇತೆ ಬೇತೆ ಭಾಷೆಡು ಬೈದನು ಕುಮಾರವ್ಯಾಸಿ ಮಹಾಭಾರತ ಬರೆಪಣಂಚಿನ ಸಂದರ್ಭಡು ಪನ್ಪೆ ತಿಣಿಕಿದನು ಕವಿರಾಯ ಪಣಿರಾಯ ರಾಮಾಯಣದ ಕವಿಗಳ ಭಾರದಲ್ಲಿ ರಘುರಾಮನ ಚರಿತೆಯಲ್ಲಿ ಕಾಲಿಡಲು ತೆರಪಿಲ್ಲ ಅಂಚದ ರಾಮಾಯಣದ ಕಾವ್ಯಲು ದಿಂಜ ಬತ್ತದು ಅಯ್ನು ನಾನು ಬರೆದ ಪ್ರಯೋಜನ ಹೆಜ್ಜಿ ಪಂಡದು ನಾನು ಮಹಾಭಾರತ ಬರೆ ಎಂದು ಆಯ ಪನ್ಪೆ ಅಂಡ ಅವು ತುಳುಕು ಬರೆಪಿನಂಚಿನ ಪೊರ್ಲೆ ಬೇತೆ ಮಂದಾರದಾರ ಇಡೀ ರಾಮಾಯಣ ನಮ್ಮ ತುಳುನಾಡೇ ನಡತ್ತಂಡ ಅಂದು ಪನ್ಪಿನ ಒಂಜಿ ರೀತಿಡು ಈ ಕಾವ್ಯನು ಬರೆತೇನೆ ಮೂಲ ರಾಮಾಯಣದ ಅನೇಕ ಭಾಗಗಳೇನು ಒಂಜಿ ಬದಲಾವಣೆ ಮಲ್ತದು ನಮಲ್ಪ ನಡತಂಡ ಅವು ಇಂಚ ಆದುಪ್ಪು ಪನ್ಪಿನಂಚಿನ ರೀತಿಡು ಅವಿನ ಕೊರ್ತೇರು ಅಂಚ ಅದು ಐತ ಒಂಜಿ ಪರಿಚಯ ಮಲ್ಪನಂಚಿನ ಉದ್ದೇಶಲ ಉಂಡು ಒಕ್ಕ ಆಟಿದ ತಿಂಗಳು ಆಷಾಢ ಮಾಸ ಮೊನ್ನೆ ಆಟಿದ ಅಮಾವಾಸ್ಯೆ ಮಾಸ ಕರಿತಂಡು ಈ ಪೊರ್ತುಡು ರಾಮಾಯಣ ಪಾರಾಯಣ ಆವಡು ಪನ್ಪಿನ ನಮ್ಮ ಹಿರಿಯಾಕಲು ತುಂಬ ಮಲ್ತೊಂದಿತ್ತೇವೆ ಮರಿಯಾಲದ ಪೊರ್ತುಡು ಬೆನ್ನಿದ ಕಸುಬು ಅಂತ ಮುಗೀತು ಕಾಲೇಸದೆ ಪೇರ ಬೇತೆ ದಾಲಜ್ ಆಯ್ನಾದ ಪುಣ್ಯ ಸಂಚಯನ ಮಲ್ಪಡು ಪುರಾಣ ಪುಣ್ಯ ಕಥೆಯಲ್ಲಿ ಕೇ ನೋಡೋದು ಇತ್ತಮಂತ ಆ ಸಂಸ್ಕೃತಿ ನಮ್ಮಲ್ಪ ಮದೆ ಆತಂಡು ದುಮ್ಮಂತ ಇಲ್ಲಿಲ್ಲಲು ಚಾವಡಿಡು ಪ್ರತಿ ಇಲ್ಲಲ್ಲ ಈ ಕಾವ್ಯ ವಾಚನ ಮಲ್ಪಣ ಐತೇನೆ ಕೊಂಚ ಅರ್ಥ ಪನ್ಪೇನಾಯ್ತಾನೆ ಕವಿಭೂಷಣ ವೆಂಕಪ್ಪ ಶೆಟ್ರು ಅರ್ನ ಇಲ್ಲಲ್ಲ ಅವು ಮಲ್ತೊಂದಿದ್ದೇವೆ ಅಂಚಾದಾರ್ನ ತಂಗಡಿ ಪರಮೇಶ್ವರ ಶೆಟ್ಟಿ ಮಲ್ಲ ಮಹಾಕಾವ್ಯ ವಾಚನಗಾರ್ತಿ ಆಯ್ರು ಅಂಚಿತನಗಳು ಮಸ್ತ್ ಜನ ಉಳ್ಳೇರು ಅಂಚಾದ ಆ ಒಂಜಿ ಪರಂಪರೆಯೆಲ್ಲ ಒರಿಯೋಡು ನಮ್ಮ ದುಂಬುದ ಜವನರೆಗೆ ಜೋಕ್ಲೆಗೆ ನಮ್ಮ ಸಂಸ್ಕೃತಿದ ಒಂಜಿ ಪೊಲಬು ಆವಡು ಅನ್ಪಡ ಉದ್ದೇಶಡು ಕರಿನ ಒಂಜಿ 4 ವರ್ಷದಿಂಚಿ ತುಳು ವರ್ಡದಾಗಲು ಬೇತೆ ಬೇತೆ ಸಂಘಟನೆದ ಒಟ್ಟುಗು ನಮ್ಮ ರಾಜೇಶ್ ಆಳ್ವರ್ನ ಒಂಜಿ ಉಮೇದಿಡು ಈ ಒಂಜಿ ಏಳದೆ ಮಂದಾರ ರಾಮಾಯಣನು ವಾಚನ ಪ್ರವಚನ ಶುರು ಮಲ್ತೊಂದು ಬತ್ತ ಪೋಯಿ ಸರ್ತಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಡವು ನಡತಂಡು ಸ್ವಾಮೀಜಿಲ್ಲ ಬತ್ತಿತ್ತೇರು ಅಪಗನೆ ಯಾರು ಲಿಪ್ಪು ಕೊರ್ತೇರು ದುಮ್ಮಗು ಬೆದ್ರಡು ಮಾಲ್ಪು ಕಾಬಂಡದು ಅವೇನು ಇನಿ ಮಣ ನಡಪ ಯಾರ ಕೊಂಚ ದೇವರನ್ನ ಒಂಜಿ ಅನುಗ್ರಹ ನಂಗೆ ತಿಕ್ಕದುಂಡು ಅಂಚ ಅದು ಕಾವ್ಯದ ಪ್ರವೇಶ ಮಲ್ತೊಂದುಲ್ಲ ಸುರುಗು ಒಂಜಿ ನಾಂದಿ ಪದ್ಯ ಉಂಡು ಅವಿಟ್ಟು ಕವಿ ಗುರು ಹಿರಿಯಕ್ಲದೆ ಇಂಚ ನೆನೆತ್ತೋನು ಇರುತ್ತೇನ್ಗ ಬರವು ಸರವುಡು ಏನನು ನರಮಾನಿ ಮಲ್ತಿಜ್ಜಿ ಸಿರಿ ಗುರುಗಳೇನ ನೆನೆದದು ಆನಿ ಮೋಣಿದ ದೇವರನು ಕಾರ ಮುದಲಿಡೀ ತರೆನ ತಗ್ಗಾದ ಬೆರಿ ಬಗ್ಗಾದ ಪತ್ತು ಬಿರಲದ ಕಾಣಿಕೆನ ಭಕ್ತಿಡುಪ್ಯಾದ ಯಾನ ಬರೆಪಿನ ಕಡ್ಡ ತಲೆ ಪುಲುಂಜಲ ಮುಟ್ಟ ಸೋಂಕಂದಿ ಲೆಕ್ಕವೆನು ಕಡಪರ ಜುಗುಪಾಡ್ದ ಗೇಣ ಕೈ ಸೇರಾದ ಕೊರ್ತು ದಯದೀದ ಪೊರ್ಲುಡು ಕಾಪೊಡುಂದು ನಟ್ಟುಂದು
ಬಂಜಿಡ ತುಂಬುದಿನನ ಪೆದ್ದದು ಆಣಬಾಲೇನ್ ಪಿನಿನ ತೆರಿಯಿನ ಪಗನೆ ಪೆದ್ದಿ ಬೇನಿನ ಮದತದ ಜಗತ್ತಿಡಿರ್ಪುನಂಚಿನ 84 ಲಕ್ಷ ಜೀವಕೋಟಿಲುಳ್ಳಗೆ ಅವೇಟ ನರಮಾನಿಲ ಒಂಜಿ ಪ್ರಾಣಿ ಪಂಡ ಆಯಲ ಒಂಜಿ ಮೃಗ ಆಯ ನರಮಾನಿಂದ ಆವಡು ನಿತ್ತಂಡ ಆಗ ಗೇನ ಕೈ ಸೇರುಡು ಐಕ್ ಮಾರ್ಗವು ಎಂಡ ಅವು ಬರವು ಸರವು ಈ ಬರವು ಸರವುನು ಕಲ್ಪಾದ ನಮ್ಮನ್ನು ನರಮಾನಿ ಮಲ್ಪೊಡುಂದಾಂಡ ದಿಂಜ ಗೇನ ಇತ್ತಿನಂಚಿನ ಗುರುಕುಲ್ ನಕ್ಲು ಬೋಡಾಪುಂಡು ಅಂಚಾದ ಒವೇ ಕಾರ್ಯಕ್ರಮವನ್ನು ನಮ್ಮ ಮಲ್ಪನಾಗ ಎಡ್ಡೆ ಕಾರ್ಯವು ಕೈಪಾಡ್ನಾಗ ಗುರು ಹಿರಿಯಕ್ಲಿನ ನೆನೆತೋನ್ನಂಚಿನವು ದುಂಬುದ ನಮ್ಮ ಒಂಜಿ ಕರ್ತವ್ಯ ಅಂಚ ಕವಿ ಈ ನಾಂದಿ ಪದೊಲಿಟ್ಟು ಗುರುಕುಳೇನು ದೇವೇರೇನು ಅಂಚನೆ ಬೇತೆ ಬೇತೆ ತಲೆಪುಳೇನು ಕಲೆಪಿನಂಚಿನ ಗಣಪತಿ ಗೇನದ ಒಂಜಿ ಬೊಲ್ಪುನು ಕೊರ್ಪುನಂಚಿನ ಅಪ್ಪೆ ಸರಸ್ವತಿ ಮೂಜಿ ಮೂರ್ತಿಲು ಮಕ್ಕಳು ಮಾತ್ರ ನೆನೆದು ಬತ್ತೇರು ಐತ ಒಟ್ಟಿಗೂ ಗೇನು ಕೈ ಸೇರದು ಕೊರ್ನಂಚಿನ ಆ ಗುರುಕುಲೇನು ತೋಜಾಯನಂಚಿನಗಳು ಏರಂದು ಕೇಂಡ ಅವು ನಮ್ಮನ್ನು ಈ ಭೂಮಿಗೆ ಬರಿಯರ ಕಾರಣ ಆಯನಂಚಿನ ನಮ್ಮ ಅಪ್ಪೆ ಅಮ್ಮೆ ಅಂಚಾದ ಪಿದ್ಯಪ್ಪೇನು ಏಪಲ ನಮ್ಮ ಮದಪ್ಪೆರ ಸಾಧ್ಯ ಇದೆ ದೇವರಿಗೆ ಏಪಲ ಬತ್ತು ನಮ್ಮ ಒಟ್ಟಿಗೆ ಉಪ್ಪೇರ ಸಾಧ್ಯ ಅಪ್ಪಿ ಜೈಕೆ ಬಡದು ಅಪ್ಪೆ ಅಮ್ಮೆ ಉಪ್ಪನೆಗೆ ಅಂಚಾದ ಇತ್ತನಾಡೆಗೆ ಮುಟ್ಟ ಅಪ್ಪೆ ಮನ ಚಾಕರಿ ಮಲ್ತನಾಗ ಹಾಗೆ ಬೇತೆ ದಾಲ ಬೇತೆ ಬಡ್ಚಿ ಬೇತೆ ದೇವರನ್ನ ಪೂಜೆ ಎಲ್ಲ ಮಲ್ಕೊಡ್ದಿಚ್ಚಿ ಧರ್ಮವ್ಯಾಧಿ ಎಂದು ರೀತಿ ಆಯೇ ಬೇತೆ ಇಂಜಿನ ಮಲ್ತು ಅಪ್ಪೆ ಅಮ್ಮನ ಒಂಜಿ ಸೇವೆ ಮಲ್ತದ್ದು ಬುಕ್ಕಾಯ ಮಲ್ಪಂಡೆ ಮಾಸದ ಅಂಗಡಿದೆ ಬೇಲೆ ಮಲ್ಪಿನಿ ಅಂಡಲ ಆಯೆ ಕೌಶಿಕ ರಂಜನ ಋಷಿಗೆ ಧರ್ಮೋಪದೇಶ ಮಲ್ತೆಗೆ ಕಾರಣ ಅಂಜಿನ ಬಂಡ ಅಪ್ಪೆ ಅಮ್ಮನ ಒಂಜಿ ಆಶೀರ್ವಾದ ಅವು ಭಾರಿ ಮುಖ್ಯ ಅಂಚಾದ ಯಾನ ಆಣಬಾಲೆ ಅವು ಬಂಜಿಡ್ದು ಪಿದಾಯಿ ಬನ್ನಾಗ ತೆರಿ ಪೆಟ್ಟಿಗೆ ಅಪ್ಪೆನ ಪೆದ್ದನ ಬೇನೆನೇ ಹೊರತುಕೊಂಡು ಅಪ್ಪೆನ ಆ ಪೆದ್ಮೆದಿದ ಬೇನೆ ಉಂಡತಿ ಅವು ಇಂಚಿನ ಬಣ್ಣದ ಅನುಭವ ಮಲ್ತಗಳಿಗೆ ಗೊತ್ತು ಅಂಡ ಬಾಲ್ಯದ ಮೊನೆ ತೂನ ಊರ ಮದತ್ತು ಹೋಗ್ಬಿಡು ಅಂಚಿತ್ತಿನ ಅಪ್ಪೆ ಅರೇನು ದುಂಬೊತ್ತ ಸ್ಮರಿಸೊಂದು ಈ ಕಾವ್ಯನು ಸುರು ಮಲ್ಪುವೆ ಅಂತ ಬಂತೀರಿ ಅಪ್ಪೆ ಇಂಚ ಮಾನಾಯಿರು ಇಲ್ಲ ಪನ್ಪೇರು ತೂಂಕಿನ ಪಿನ ಸಾಂಕಿನ ಮೇರೆ ನಿನ್ನೊಂದು ತುಳುಕ ಬಿಲೆಗರಟ್ಟ ಕೈ ಮುಗಿಪೇ ತುಳುಕ ಬಿಲೆಗರಟ್ಟ ಕೈ ಮುಗಿಪೇ ಆ ಕೈ ಮುಗಿಪೇ ತುಳುಕ ಬಿಗ್ಲೆ ಗ್ರಡ್ಡ ಕೈ ಮುಗಿಪೇ ಕತೆ ಬರೆಪೇ ಕೈ ಮುಗಿಪೇ ಕತೆ ಬರೆಪೇ ತುಳುವಪ್ಪೆನೆದುರು ಕಾಣಿಗೆ ದೀಪೇ ತೂಗಿನ ಪೆನ ಸಾಗಿನ ಗ್ರಡ್ಡ ಕೈ ಮುಗಿಪೇ ஜக்கேரடு குல்லாத மானாயினாலு தொண்டில்டு தூக்கினாலு பெதின அப்பேந்தாண்ட தானு ಬುದ್ಧಿ ಬರ್ಪಿನ ನರಮಾನೆ ಆಪನೇಟ ಆತನನ್ನು ಸಾಂಕದ ಸಲಗನಾರು ಏರಂದು ಕೆಂಡ ಅವು ಅಮ್ಮೇರು ಅಂಚಾದು ಅಪ್ಪೆಮ್ಮೇರ್ನ ಆ ತ್ಯಾಗ ಅಕ್ಲು ಮಲ್ತಿನಂಚಿನ
ಆ ಒಂಜಿ ನಮ್ಮ ಗುಳೆಚೀಲದ ಆ ಬೇಲೆ ಅವೇನು ಆ ರೀತಿ ತೀರ ಎಲ್ಲ ಸಾಧ್ಯ ಇಜ್ಜಿ ಅಂಚಾದ ನರಮಾನ್ಯಾಗ ಈ ಋಣತ್ರಯೋಲು ಒಂದು ಬರ್ಪ ಪಿತೃಋಣ ಮಾತೃಋಣ ಋಷಿಋಣ ಐತೊಟ್ಟಿಗೆ ದೇವಋಣಲ ಉಪ್ಪುಂಡು ಮುಂದಿನ ಮಾತ ಸುಲಭಡು ನಮ್ಮ ತೀರ್ಸಾಯರ ಸಾಧ್ಯ ಇಜ್ಜಿ ಆಂಡ ಒಂತಾಣ್ಲ ಐಕ್ ನಮ್ಮ ದಾದಾಣ್ಲ ಮಲ್ತದು ಸಂದಾವನಂಚಿನ ಬೇಲೆ ಮಲ್ಪೋಲಿ ಪಂಡ ಎಡ್ಡೆ ಕಾರ್ಯಗಳು ಮಲ್ಪೋಡುದು ಲೆಕ್ಕ ಐಕ್ ಬಡದು ಯಾನು ಜತ್ತದ ಈ ಮಹಾಕಾವ್ಯದ ಒಂಜಿ ರಚನೆಗೆ ಈ ಕಾವ್ಯದ ರಚನೆ ಆವಡೊಂದಿತ್ತಂಡ ತನ್ನ ಕವಿలను ಎನ್ನೊಂದು ತಾಡ್ದು ದುಂಬುಲ ದಿಂಜ ಕಾವ್ಯలను ಕೊರುದು ಇನಿಕ್ ನಮ್ಮ ಎದುರು ದಾಂತಿರಂಚಿನ ತುಳು ಕವಿನೆಲ್ಲ ಎನ್ನೊಂದು ಈ ಕಾವ್ಯನು ಯಾನು ದುಮ್ಮುದೀತು ದೀವೊಂದುಲ್ಲೆ ಒಂದೊಂಜಿ ಚನಿಲು ಚಾಕರಿ ಐಕೆ ಬಡದು ತುಳು ಅಪ್ಪೆಗೆ ಕಾನಿಗೆ ಕೊರಪೆ ಎಂಚ ಬೋಡ ಅಂಚಾರು ಸ್ವೀಕಾರ ಮಲ್ಪಡು ಪಂಡದು ಈ ಕಾವ್ಯದ ನಾಂದಿ ಬಾಗಡು ಪನ್ಪೇರು ಅಯ್ಯರ್ದು ಬೊಕ್ಕ ಕವಿ ತನ್ನ ಕಾವ್ಯನು ಶುರು ಮಲ್ಪೇರು ಎಂಚ ಬಡಕಾಯಿ ಮೇಟು ಜಿವೂರು ಇತ್ತಂಡವುಳು ಕಂಡೊಡ್ದು ಕಾಡೆಚ್ಚ ಕುಡಿಯರಿನ ಪಡೆಯಚ್ಚ ಒಂಜಿ ಕಾಡಿದ ಪುಡೆಡು ಪುಂಡಿಗೆ ನೆದ ಮುದಿಲ ಅಡ್ಕಬಾರದ ಪುದಲುಳಿತಿ ಪಡ್ಪುಡು ಪರವು ತಂದೆ ತೋಡುದರುಟ್ಟು ಮುರಕಲ್ಲ ತೆಕ್ಕೆಲೆಡು ಬರೆ ಮೊರಂಪಾಯಿದೆತ್ತರ ಕಟದ ಈ ತಡಮೆಗೆ ಕಾಡಬೂರು ಮೊಡೆದಿನ ಪಡಿನ ತಿಕ್ಕಾತ ಇಲ್ಲದುಳಗಿದ ಜಾಲಡುಂಜಿ ಮೂಲೆಡು ಕಾಡು ಪೀರೆ ಕಾರೋಳು ಬಸಲೆದ ದುಂಪೊಳಿ ಮೈಟೆ ಪದ್ಮೆಗಳ ರೆಚ್ಚೆವು ಕಂಡೆ ಪಕಳದ ಪಚ್ಚೆ ಪರಲೆದು ಜಿಲೆಲೆ ನಿತ್ಪವು ತಾಯ್ನಲೆಗ ಪರ್ದ ಕಾಯಲ ಗೆಜ್ಜೆ ಕಠಿಣಂಚ ದಿಂಜಿದಿನ ಜೀರಿಗೆ ಮುಚ್ಚಲದ ದೈಕುಣು ತುಳು ಮಣ್ಣದ ಬಡವೆರು ಎಂಚ ಕಾಲೆಸದೆತ್ತು ಒಂದಿರುದೇರು ಪನ್ಪಿನಕ್ಕೆ ಒಂಜಿ ತಾರ್ಕಣೆ ಅದು ಈ ಒಂಜಿ ಆರಂಭದ ಕವಿತೆಯನ್ನು ನಮ್ಮ ತೂವಲಿ ಬಡಕಾಯಿ ಮೇಯ್ತ ಒಂಜಿ ಎಲ್ಲಿಯ ಕುಟುಂಬದ ಕತೆ ಉಂಟು ಬಡಕಾಯಿ ಅಂಡ ಉತ್ತರ ಭಾಗ ಅದು ಅಲ್ಪ ಒಂಜಿ ಕಾಡು ಕಾಡುಂದಲ ಪನೊಲಿ ಊರುಂದಲ ಪನೊಲಿ ಅಂಡ ಅಲ್ಪ ಕಂಡೊಡ್ದು ಕಾಡು ಹೆಚ್ಚಾಗಿ ಕುಡಿಯರ್ನ ಪಡೆ ಹೆಚ್ಚ ಬೆನ್ನಿ ಬೆಂದದು ಬುಲೆದೆತ್ತದು ಆ ನಮ್ಮನೆಡೆ ಜೀವನ ದೆಪ್ಪು ನಾಡಿಗೆ ಮುಟ್ಟದ ಸಾಮರ್ಥ್ಯ ಇಜ್ಜಿ ಅಂಚ ಅದು ಇತ್ತನಂಚಿನ ಕಾಡು ನರಮಾನೆಗೆ ಉಪಯೋಗ ಆಪುನಂಚಿನ ನಟ್ಟಿ ತರಕಾರಿ ಇಂಚಿನ ನಮ್ಮ ಬುಳೆ ಒಲಿ ಅವೇ ನಮ್ಮ ಅಂತ ಒಂಜಿ ಅಡ್ಕಡು ಮಲ್ತದು ಜೀವನ ದೆತ್ತು ಒಂದಿತ್ತನಂಚಿನ ಒಂಜಿ ಕುಡಿಯನ ಕತೆ ಉಂಟು ಆ ಕುಡಿಯಾಗ ಮಂದಾರದಾರ ಪುದರ್ದಿತ್ತಿನಿ ಚೆನ್ನೆ ಎಂದು ಮೂಲ ವಾಲ್ಮೀಕಿ ರಾಮಾಯಣಡು ಆಯನ ನಮ್ಮ ರೂಕ್ಷೆ ಎಂದು ಪನ್ಪ ಆಯನ ಜೀವನ ಇಂಚ ಬಂಡ ಬೋಂಟೆದೇರುದು ನಟ್ಟಿ ತರಕಾರಿ ಮಲ್ತದು ಆ ಮೂಲಕ ಬಂಜಿ ತಿಂಜಾವನಂಚಿನ ಕೆಲಸ ಐಕ್ಯ ಬೋಡದು ಒಂಜಿ ಎಲ್ಲಿಯ ಕೊಟ್ಟಿಯನ ಕಟ್ಟೊಂದೆ ಎಂಚಿನ ಕೊಟ್ಟಿಯ ತೋಜುನ ಕೊಟ್ಟಿಯ ತೋಜು ಕುಟ್ಯದ ಕುದುಮೆ ಜಪ್ಪುಡಾದ ಕಟ್ಯ ಜಮಾಂತಿ ತರದ ಕಳ್ಳಾನೆ ಬತ್ತದಿಲ್ಲ ಪೊಕ್ಕುನೆ ದುಂಬು ಬೆರಿದು ಪಿನಾಳಿತ್ತಿ ಕುಟುಂಬದ ಜಮಾನೆ ತಾನೊರೆ ಬೆಂದದ ಕುಟುಂಬನೆ ನಾತೆ ಉಪ್ಪು
ಕಿದೆಟೊಂದಿ ಪಾರೋಡೊಂದಿ ಚೆನ್ನನ ಬದುಕು ಬಾರಿ ಬಡೆಪತ್ತದ ಒಂಜಿ ಎಲ್ಲ ವಯ್ಯ ಪ್ರೇಮ ಅಂತದ್ದು ಒಂಜಿ ಕೊಟ್ಟಿಯ ಕಟ್ಟೊಂದೆ ಆ ಕೊಟ್ಟಿಯಾಡು ಒಂಜಿ ಇಲ್ಲಡೆಗೆ ಬೋಡಿತ್ತು ನಂಚಿನ ಸೂತ್ರನ ಮಾತ್ರ ಆಯನ ಅಳತೆಡಿ ತುಂಡಾತ ಮಲ್ತೊಂದೆ ಕಿದೆಟ್ಟು ಒಂಜಿ ಬಚ್ಚೆಲೆರ್ಮೆ ಪಾರೋಳಿತ್ತಂಡು ಅಲ್ಪ ಮುಲ್ಪ ಕೇನೆ ಕೆರೆಂಗ್ ನಡುದಿತ್ತೆ ಯಾಕೊಂಜಿ ಮದುಮೇಲೆ ಆತಂಡು ಜೋಕುಲ್ ಆತಂಡು ಜೋಕುಲು ಒಂಡ ಬೆರಿ ಬೆರಿ ಜೋಕುಲು 7 ಜನ ಜೋಕುಲು ಒರಿ ಬೆನ್ಪಿನಾಯಿ ಆಯೆ ಬೆಂದದು ಒಳ್ತು ಸಂಪಾದನೆ ಮಲ್ಪ ಎಂದು ಅಲಜ್ಜಿ ಅಂಡ ಇಲ್ಲಡೆ ಬನ್ನದ ನೆಲದೆ ತೊಂದು ಬರಡು ಆ ಬುಡಿದ ಎಂಚಿನ ಅಲ್ಲಿ ಬಂಡ ಅಲ್ಲಿ ಬಂಜಿ ತೂಪಿನಿಗೆ ತುಂಬ ಬೆರಿ ತೂಪಿನಿ ಇಂಚಿನ ಕನತೆ ಇನಿ ಆಯೆ ಕನತೆ ಅಂಡ ಈ ಜೋಕ್ಲಿಗೆ ಪೂರ ಬಂಜಿದಿಂಜು ಒರಿ ಬೆಂದದು 7 ಜನ ಜೋಕುಲು ಬೆರಿ ಬೆರಿ ಆಯ್ನಂಚಿನ ಜೋಕುಲು ಅವೇನು ಸಾಂಕುನಂಚಿನ ಬೇಲೆ ಈ ಕುಡಿಯನ ಅಂಚ ಅದು ಆ ಇಲ್ಲಲು ಉಪ್ಪುನೇಂದು ಇಜ್ಜಿ ಹುಲ್ಯಕಾಂಡೆ ಲಕ್ಕಿ ಪೆಟ್ಟಿಗೆ ಸಂಪಾದನೆಗೆ ಪಿದಡುವೆ ಅಂಚ ಒಂಜಿ ದಿನ ಲಕ್ಕೊಂದು ಆಯೆ ಪೋಪೆಗೆ ಪದವು ಮಿತರ್ದು ಭಾರೀ ದೂರ ಪೋಪೆ ಕಾಡು ಬೋಂಟೆ ದೇರುನಂಚಿನ ಕಸುಬು ಒಂದಂತೆ ಐ ಬುಡೊಂದು ಬೈದೆ ದಯಪಂಡ ಅಡ್ಡ ಸಂಪಾದನೆಡು ಒಂದು ಹೆಚ್ಚಿಗೆ ಬರ್ಪುಡು ಪಂಡದ ಅನುಭವ ಆತನು ಬೇತದಾಲ ಜಯ ಮಲ್ಪಿನಿ ಸಾಮಾನ್ಯವಾಗಿ ಈ ಬಡಪತದ ಜೀವನಲ್ಲ ಬುಕ್ಕ ಒಂಜಿ ರೀತಿಯ ಭಂಗ ಬಗಲೆಲ್ಲ ಒಂದು ಆಯನ ಮನಸ್ಸು ಒಂಜಿ ರೀತಿಯ ಕಠೋರ ಸ್ಥಿತಿಗೆ ಕನ ಇದೆ ನಂಚಾದ ಪಾಪ ಪುಣ್ಯ ಮನ್ಪನ ಅಡಜ್ಜಿ ಏರೇರು ಸಾದಿ ಪೂಪನಗಳ ದಿಕ್ಕ್ಯರ ಅಕಲ್ನ ತರೆ ಹಾಕದು ಅಗಲ ಗಂಟೆಡೆಜ್ಜಿನ ಉಂಡು ಅವೇನು ದೆತ್ತೊಂದು ಬತ್ತದು ಬಿಡೆ ಜೋಕ್ಲೇನು ಸಾಂಕೊಂದಿತ್ತೆ ಒಂದು ಯಾಪಲಾಯ ಮಲ್ತೊಂದು ಉತ್ತಿನಂಚಿನ ಕಸುಬು ಅಯ್ಯ ದಾನೆ ಮಲ್ತೆ ಒಳ್ತುಕೊನತೆ ಪನ್ಪೇನೆ ಬಿಡದಿಕ್ಕಿಲ್ಲಕ್ಕೆ ಏನೊಂದಿನ ಜೋಕುಲ್ಲಕ್ಕೆ ಏನೊಂದಿಜ್ಜಾಂಡು ಇಂಚ ದಿನ ನಡತೊಂದಿತ್ತನಿಗೆ ಒಂಜಿ ದಿನ ಆ ಇಂಚನೆ ಪೋಂದಿಪ್ಪನಾಗ ಏಪಲ ಉರಿಯೋ ಇರುವೆರ ತೋಜುವೆರು ಇನಿ ಮಸ್ತ್ ಜನ ತೋಜೊಂದುಲ್ಲೇರು ಏರು ಒಂಜಿ ರೆಡ್ಡತ್ತು ಮೂಜತ್ತು ನಾಲೈನಾಜಿ ಏಳು ಜನಗೆ ಓ ಮೇ ಒಂದು ಪುರ್ದು ದೇವರೆ ನೇಳ್ಗಿಂದೆ ಕುದುರೆಳೆ ಬತ್ತನತ್ತ ಗುಡ್ಡೆಗೆ ನಟದುಂಬುಗೆ ಬೂರಿ ಬೀರಿದರಲ್ಲು ನತೂತ ನಟದೊಂಬಿಗೆ ಬೀರಿ ಬೂರ್ಲೆಕ್ಕ ನಾಲಾಯಿಳೋ ಪಣ್ಪಿಲೆಕ ಇಂಚಿಗೆ ಬರೊಂದಿತ್ತಿನ ಕುಳು ಮುಟ್ಟ ಮುಟ್ಟ ಬಂದಗ ಮುಟ ಮುಟ ಬತ್ತೆ ಕಾವೆ ಕುಳ್ಟು ತುತ್ತೊಂದು ಜೋಳಿಗೆ ನೇಲ ಮುಜೊಟುರೆದ ಸುರುಳಿ ಸುತ್ತಿನ ಚರ್ಮ ಬೆರಿ ಗಡ್ಡ ಪಾಡೊಂದು ನೆತ್ತಿಗೊಯ್ದುದು ಜುಟ್ಟುನು ಜಿಡಿನ ಕಟ್ಟೊಂದು ಮುಂಡ ಮೈಗೈಗ ಬಸ್ಮುನು ಮಾತ ಪೂಜಂದು ಕೈ ಟುಂಜಿ ಬಗ್ಗಗ ಬೆಜಬದ ಕಾಯಿದ ಮಾಲೆ ಪತ್ತೊಂದು ಕಾರಗ ಕಡಾವು ತಿಕ್ಕಾವೊಂದು ಬೆರ್ಮನೋ ಕೊಗು ಪೋದು ಪಿರ ಬರ್ಪಿನೇಳ್ರುಸಿಕೊಳು ಮರತೆ ದುರಡ್ಡ ಮಾದಿನಗೈ ಕುಡಿಗೆ ರುಸಿ ಕುನೆಳೆದುರು ಸಾದಿಗಡ್ಡ ಬತ್ತೊಂದು ದೇರ್ನಿ ಕುಳುಂತು ಕೇಳೇ ಒಂಜಿರಡ್ಡತ್ತು ಮೂಜತ್ತು ನಾಲತ್ತು ಐನಾಜಿ 7 ಜನ ಸಾಲಿಗೆ ಬರೊಂದುಳ್ಳೇರು ತೂನಗ ಒಂಜೇ ರೀತಿದ ಆಗಲ್ಲ ತುತ್ತೈತ ಬಣ್ಣ ಬಂಗಾರದ ಅಜ್ಜಿ ಕಾವಿ ತುತ್ತೊಂದೇರು ಗಡ್ಡ ಬಿಡ್ತೇರು
ಜುಟ್ಟು ಕಟ್ಟೊಂದೇರು ರುದ್ರಾಕ್ಷಿ ಮಾಲೆ ತೋಜೊಂದುಂಡು ಬೆರಿಟ್ಟು ಮಾರಾಪು ಉಂಡು ಕೈಟೊಂಜಿ ದಂಡ ಉಂಡು ಕಮಂಡಲ ಉಂಡು ಅಗ್ಲು ಬೇತೆ ಏರ್ಲಾತ್ ಧರ್ಮಲೋಕಗು ಬೋಪಿನಂಚಿನ ಸಪ್ತ ಋಷಿ ನಕಲು ಇಂಚ ತೋಜೊಂದಿತ್ತೇರು ಪಂಡ ನಟದೊಂಬುಗು ಕಾಡುಗು ತೂತ ಎರಿಮೂರ್ನ ಬಂಡಿ ಲೆಕ್ಕ ಆ ತೂತ 4-5 ಲೆಕ್ಕ ತೋಜೊಂದಿತ್ತೇರಿಗೆ ಆತು ತೇಜಸ್ವಿ ಲೆಕ್ಕಲು ಪುರ್ಕಾಶ ಅಂಚಿತ್ತಿನಗಲು ಬನ್ನಗ ಬೇದೂರು ಉಂತದೆ ಏನಾಳ ಸಾದಿ ಬೋಪಗಳು ಬರ್ಪೇರಂದ ಕಾತೊಂದೇವಲ್ಲ ಐನೆ ಇನಿಕ್ ಒಂತೆ ಜಾಸ್ತಿಯೇ ಸಂಪಾದನೆ ಆಪುಂಡು ಪನ್ಪುನಂಚಿನ ಒಂಜಿ ಯೋಚನೆ ಬತ್ತಂಡಾಯಗ ಅಗಲಿನಂಚಿ ಪೋಯರ ಬುಂಡ ಈ ಅವಕಾಶ ತಪ್ಪುಡು ಐಕ್ ಬಡದು ಮುಂತದು ಮುಂತಲೇ ಎಂದು ಬಂಡೆಗೆ ಐನು ಈ ಮಂದಾರದಾರು ತುಳು ಕಾವ್ಯನು ಬರೆದು ಭಾರಿ ಸಮಯ ಹಿಡಿದು ಬುಕ್ಕ ಅವೇನೇ ಆರ್ನವೇ ಒಂಜಿ ಚಾತುರ್ಪುಡು ಕನ್ನಡೊಡ್ಲ ಬರಿತೇರು ಆಯ್ತಾ ಒಂಜಿ ವರುಣ್ ತೋಜಾರ ಬಡದು ಕನ್ನಡೋಡು ಐನು ಮುಂದುವರಿತೊಂದುಲ್ಲ ಆ ಕಾವ್ಯನು ಕೇಳಿ ನೀವು ನಿಲ್ಲಿ ಒಳ್ಳೆ ಮಾತಿನಲ್ಲಿ ಜೋಳಿಗೆ ಗೆಲ್ಲಿ ಬೆನ್ನ ಕಟ್ಟಿ ನೋಡಿದ್ದುದನ್ನು ತೆಗೆದು ಎಲ್ಲವ ಇನ್ನಿಡಿರಿ ನಡೆಯಿರಿ ಕೈಯೊಳೆ ನಿಲ್ದು ನೋಡಿರಿ ಎಂದ ಪರಿಸಿದುದ ಕೇಳುತ್ತೊಬ್ಬನ ಮೊಗವನು ಒಬ್ಬ ನೋಡುತ್ತ ತಾಳ್ಮೆಯೊಳು ಬೇಡರು ಅಣ್ಣ ಓ ಅಣ್ಣ ನಿನಗಾವತ್ತು ಕೆಮ್ಮಲಾರಲು ಇಲ್ಲವಣ್ಣ ಜೋಳಿಗೆಯಲ್ಲಿ ಬುದ್ಧಿಯುರಿಸುವ 2 ಕಿರುಬಟ್ಟಿಗೆ ಭಸ್ಮ ತುಂಬಿದ ಕೂಜಿ ಬೇಕಾಗಿ ನೋಡಬಹುದು ಸೂಡಿ ಸುತ್ತುರು ಭಜನದ ಕಟ್ಟು ನಿನಗೆ ನಿನ್ನಿಲ್ಲಿ ಒಳ್ಳೆ ಮಾತಿನಲ್ಲಿ ಜೋಳಿಗೆಯಲ್ಲಿ ಬೆನ್ನ ಗಂಟಿನೊಳಿದ್ದುದೆಲ್ಲವನು ಸಾಲಿ ಪೋಪನ 7 ಜನಲ ತಲಿತದು ಉಂತಾಗೆ ಉಂತಲ್ಪ ದುಂಬ ಪೋಡ್ಚಿ ದಾದವು ಬೆರಿಟ್ಟು ದಾದವು ಪುಗೆಲ್ಡು ಅವೇನು ಪೂರದಿಲೆ ಒಂಜಿ ಅಜ್ಜ ದುಂಬುದಿಂಡ ನಿಂಗಲ ಪ್ರಾಣವರಿಯ ಅಂದ ಪಂಡದು ದಟ್ಟಿದ್ದು ಕೆಂಡೆ ಎಂಚಿನೆನ್ನು ತೂಂಡಲ ವಿಕಾರವಶರಾವಂದಿನಂಚಿನ ಋಷಿಕ್ ನಕ್ಲು ಅಕ್ಲು ಜಿತೇಂದ್ರಿಯರೊಂದು ಲೆಕ್ಕ ಅಕ್ಲೆ ದಾಲಾಯ್ಚಿ ಸಾಮಾನ್ಯದಾಗಲೇ ಕಂಡ ಮೆಯ್ಯೇರಿಬೋದು ಬುಕ್ಕಾಗಲೇ ಕಲೆ ಓಡಾವು ಅಂಚೆತ್ತಿನ ಜೂವಲಮ್ಯನ ಐ ಗೌಜಿ ಮಲ್ಪಣಗಲ ಅಂಚನೆ ಆ ವಿಕಾರ ತೋಜೊಂದಿತ್ತೇನೆ ಅಂಡ ಭಾರಿ ಶಾಂತ ಸ್ವಭಾವಡು ಆ ಋಷಿಕಲು ಪಂಡರಿಗೆ ಅಣ್ಣ ದಾಯಿಗೆ ಎಂಕಲಿನ ಅಡ್ಡ ಕಟ್ಟದ ನಿಕ್ಕು ಬೋಡಿತ್ತು ನಂಚನ ಮಡದ ಅಲೈಜ್ಜಿ ಮಾರಾಪು ಗಂಟು ಮಲ್ಲೆ ತೋಜು ಅಣ್ಣ ನೆತ್ತ ಉಲಾಯಿ ಉಲೈನಿ ಭಸ್ಮತ ಕರಡಿಗೆ ಬುಕ್ಕ ಉರೆತ್ತ ಚರ್ಮದ ಒಂಜಿ ಕಟ್ಟು ಕಿದುಕೊಳ್ಳು ದೀವೊಂದ ಅವು ಬುಂಡ ನಿಕ್ಕು ಕೊರ್ಪುನಂಚಿನ ಪಣವ ಪದ್ದೊಯ ಅವು ಎಂಕಡ ದಾಲೈಜಿ ಒಂಜಿ ಚೂರ್ಲ ಬಂಗಾರ ಎಂಕಲ ಮೇ ಇಟ್ಟಿಜ್ಜಿ ಪಣವಂತೂ ಎಂಕಲಿಗೆ ಅಗತ್ಯವನೇ ಇಜ್ಜಿ ಅಂಚಿನ ಅಲ್ಪ ಎಂಕ್ಲೇನು ಉಂತಾದು ಎಂಕಲ್ನ ಸಾದಿಗೆ ದಾಯ ಅಡ್ಡ ಬರ್ಪ ಎಂಕಲಿಗೆ ಬೇತೆ ಜಂಬರುಂಡು ಐನಾತ ಸಾದಿ ಬಿಡ್ಲ ಅಂತ ಇಂಚಿನವೇ ಉಪ್ಪಾಡು ನಿಖಲ ಲೆಕ್ಕ ತಪ್ಪ ಎರಗಬಡದು ಸುಳ್ಳು ಪಣ್ಣಕ್ಲಿ ಏತ ಜನ ಉಳ್ಳೇರು ಅಂಡ ಏರೆಲ್ಲ ಯಾನು ಬಿಡ್ತೀಜಿ ಅಂಚಾದು ಮಾರಪ್ಪು ಇಂಚಿನ ಉಂಡ ಇನ್ನು ಬಿಡ್ಪಾದ ಎಂಕ ತೂವೋಡು ಅವು ಇಂಚಿನವಲ್ಲ ಅప్పుడు ಇನಿತ್ತ ಎಂಕಲ ಇಂಥ ಖರ್ಚಿಗೆ ಯಾವು ಪಂಡದು ಅಕ್ಲಿಗೆ ಜೋರು ಮಲ್ತೆಗೆ ಅಪ್ಪಗ ಎದುರಿತ್ತನ ಜನ ಋಷಿ ಆರು ಕೇಣಿವರಾಯಡ ಅಣ್ಣ ಸರಿಯಪ್ಪ ನಿನ್ನ ಜೀವನನೇ ಇಂಚ ಅಂದ ಪಂಡ ಅವು ನಿನ್ನ ಜೀವನ ಕ್ರಮ ಅಣ್ಣ ಈತೇನು ಮಾತ ದಾಯ ಮಲ್ಪುವ ಏರೇರ್ನ ತರೆ ಹಾಕೋದು ಮುಂದಿನ ಮಾತ
ಏರೆಗೆ ಬೋಡದು ಈ ಮಲ್ಪುನು ಪನ್ನಾಗ ಏರೆಗೆ ಬೋಡದು ಬಂಡ ನಿಖಲ್ನ ಲೆಕ್ಕದಲ್ಲ ಸನ್ಯಾಸಿ ಹತ್ತಿಯ ನಿಂಗೆ ಮದುವೆ ಆತನು ಬಿಡೆ ಜೋಕುಲ್ಲ ಅಗಲ ಬಂಜಿ ದಿಂಜಾರ ಬಡ ನಿಂಗೆ ಬೇತೆ ಸಾದಿಜ್ಜಿ ಐಕೆ ಬಡದು ಸಂಪಾದನೆ ಅವಡು ಅಂದ ಸರಿ ಸಂಪಾದನೆ ಆವಡು ಅಣ್ಣ ಸಂಪಾದನೆ ಕೊಂಚ ಮಾರ್ಗ ಉಂಡತ್ತಯ ಎಂಜಿನ ಮಾರ್ಗ ನನ್ನವರೆಗೂ ತೊಂದರೆ ಮಲ್ಪ ಅಂದೆ ಒಂಜಿ ಧರ್ಮ ಸಾದಿಡು ಸಾದೊಳಿಗಿಡು ಜೀವನ ದೆಪ್ಪುನೆ ಎಂದು ಉಂಡು ಅವ ಮಾತ ನಿಖಲ್ ಫರ್ಪಣ ಗತಿಯ ಜಂಕ್ ಎನ್ನ ಸಾದಿ ಒಂದು ಈತನಡ ನಡೆದು ಅಂದ ಅಪ್ಪ ಒಂಜಿ ಪಾತೆರಕ್ಕೇನು ಈ ಒಂಜಿ ಬೇಲೆಡ್ದು ಒಂಜಾತ್ ಪಾಪ ಬರ್ಕೊಂಡು ನೀಕು ಪಂಡ ನಿನ್ನಲೆ ಕೊನೇ ಜೀವ ಇತ್ತು ನಂಚಿನ ರಮಾನಿಲು ಸಾದಿ ಪೋಪು ನಕಲು ಅಟೇತೇದೋ ಎಡ್ಡೆಂದಿ ನಕಲು ಉಪ್ಪೇರು ದಾಲ ನನಗೆ ತೊಂದರೆ ಮಲ್ಪಂದ ನಕಲು ಉಪ್ಪೇರು ಅಕ್ಲೇನು ನೋತುದು ಅಕ್ಲಿಗೆ ಹಿಂಸೆ ಕೊರದು ಅಕಲ್ನ ಸೊತ್ತುಲಿನ ಅಪಹರಣ ಮಲ್ತಂಡ ಅವು ದೇವೇರು ಮೆಚ್ಚುನ ಕಾರ್ಯ ಆತು ನೆಟ್ಟೊಂತ ಪಾಪಲ ಸಂಪಾದನೆ ಆಪಡು ಈ ಸಂಪಾದನೆ ಮಲ್ಪಂಡು ಪೂರ ನಿನ್ನ ಬುಡೆ ಜೋಕುಲು ತಿನ್ಪೇರತ್ತ ಅಂದು ಅಕ್ಲೆ ಬಡದೆ ಮಲ್ಪಿನಿ ನಾನು ಈ ಪಾಪ ಸಂಪಾದನೆ ಅವು ಏರಿಗೆ ಅವು ತೋಜುಜಿ ಅಂಡ ಆಯ್ತಾ ಪಾಲ ಅಕ್ಲ ತೆತ್ತೋನೇರ ಅವೆನ್ನ ಬಡೆ ಜೋಕುಲ ತೆತ್ತೋ ನೋಡಿ ಅವು ಈ ಪಂಡ ಅಬುಜಿ ಮಾರ ಅಕಲ್ ಬರೋಡು ಈ ಒಂಜಿ ಪ್ರಶ್ನೆ ನೆಕ್ಕೊಂದು ಉತ್ತರ ಈ ಕೊರಿಯಾಂಡ ಏಕಲೆ ದಾದ ಬಡಲ್ಲ ಮಲ್ಪು ಅವು ಕನ್ನಡ ಅಕ್ಕಲು ಮುಲ್ಪ ಇಜ್ಜೇರು ಅಮ್ಮ ಸರ ಇಜ್ಜೆ ಅಂಕಲಿಗೆ ಈ ಪೋದು ಕೇಂದ್ರದ ಬಲ ಆತರೆಡೆಗಳು ಉಂತ್ವಾ ಇತ್ತ ಅರ್ಥ ಅಂಡು ಒಂದು ಇಂಚಾಲ ತಪ್ಪ ಯಾರ ಬೋಡದು ಎರಡು ಒಂಜಿ ಕುಸಿಯಲ್ಲಿ ಗೊಬ್ಬುನೆ ನಿಕ್ಕಲು ಅವಂತ ನಿಕ್ಕಲ್ನ ಆ ಒಂಜಿ ಕೆನಿ ನಮ್ಮಡ ಪತ್ತ ಅಂದು ಐ ಪಂಡೆಗೆ ಅಪ್ಪಗ ತುಲಾ ಎಂಕುಲು ದೇವರನ್ನು ನಂಬುದು ತಪಸ್ಸು ಮಾತ ಮಲ್ಪನಾಗಲು ಸುಳ್ಳು ಪನ್ ಪೂಜಾ ಈ ಬರ್ಪಿನೇಡ ಎಂಕುಲು ಮುಲ್ಪ ಉಂತ್ವ ನಿಕ್ಕ ಧೈರ್ಯ ಜನ ಮಾರಕ ಎಂಗ್ಲೇನು ಕಟ್ಬಾಡು ನೆಕ್ಕು ಉತ್ತರ ಒಂದು ಬಲ ಬುಕ್ಕ ಈ ದಾನ ಬಡಲ್ಲ ಮಲ್ಪಲ ಅಡೆಗೆ ಜಾಗೊಂಜಿ ಸಂದೇಗ ಬತ್ತಂಡಿ ಓದುಲ್ಲ ವಿಷಯ ಅಂದು ಸರಿ ಎನ್ನ ಬುಡಿದತ್ತ ಎನ್ನ ಜೋಕುಲತ್ತ ಆಂಡಲ ಕೇಂದ್ರದ ಬರ್ಪೆ ನಿಲ್ಲೊಡೆಯಲ್ಲ ಪಾರವಲ್ಲಿ ಪಂಡದಕ್ಲೆ ನಾ 7 ಜನನ ಮರಕ ಕಟ್ಟುಬಾಡಿಯೇ ಇಲ್ಲಡೆಗೆ ಪೋಯ್ ಇಲ್ಲಡೆಗೆ ಪೋದು ಲೊತ್ತೊಂದೇ ಪೋಯ್ ಬುಡೆದಿನ ಪುದರ್ವನೊಂದು ಅಪ್ಪಾಗ ಬುಡೆದಿ ಇಲ್ಲದಲ್ಲ ಹಿಡಿದು ಮೆಲ್ಲ ತೂಪಾಲಿಗೆ மெல்ல லக்கத முடித்த கிளி கண்டிடேரந்த நில்கு நகா ஜகலிடே தன்ன கண்டானி பத்மந்தினாயனு தோಜೋ ದಾನ ಬಜಿ ಕೈಟೀತ್ ಬೇಗ ಬತ್ತಿನಿದಾನೆ ದಾನೆಂದ ಕೇಂಡಾಳ ದಯ ಬೇಗ ಬತ್ತರು ಕಣ್ಣು ಮುಚ್ಚೊಂದಡೆಗೆ ಅಡ್ಡ ಬೂರ್ಯಾಡ ಅವನು ತೂದಿಮ್ಮೆ ಮಗೆಯಲ್ಲ ಬೊಗ್ಗುನಗ ಅಪ್ಪೆ ಬಂಜಿನ ಬೊಡೆದಿ ಬೆರಿನ ತೂಪಾಳನ್ಪಿ ಹಿರಿಯ ಕಣಗಾದೆ ಸತ್ಯಾಂಡಂದ ಲೆಕ್ಕದೆನ್ನ ಬೆರಿ ಪತ್ತ ಪೋದಿ ಬಂಜಿಲ ದಾರೆ ಕಟದ ಜಪ್ಪುನ ಬೆಗರ್ ಮಾಡಿ ಬಸಲೆದ ಲೆಕ್ಕಗವದಾಂತಿ ಮೂಣೆ ಬಾಜಿಲಿಡು ನುಂಗಿನ ತುಡಿಗೊಳುಂಜಲ ತೋಜಂತೆ ಎನ್ನ ಬಜಿ ಕೈ ಕುಳೆ ಬೇಗ ತೋಜಿಂಡತ್ತ ದಾನೆ ಬೇಗ ಬತ್ತಿನಿ ದಾನೆ ಕೇಂಡಾಳೆ ಕೇಂಡಾಳೆ ಗುಡ್ಡೆ ಮೆತರೊಂದು ಜೇರಾಜತ್ತೊಂದು ಸೇಂಕೊಂದು ಬರೊಂದುಲ್ಲೆ ಚೆನ್ನೆ ಬುಡೆದಿಲ್ಲೆತ್ತೆ ಲೇಪನಗ ಮಲ್ಲ ನಲ್ಲ ಲಕ್ಕದು ಜಲ ಅಯ್ಯ ಪುಲ್ಯ ಕಾಂಡೆ ಲಕ್ಕದು ಪೋತೆ ಮೊಲ ಅಲ್ಪ ಪಡೆದೆ ಮೆಲ್ಲ ಪಜೆ ಹಿಡ್ದು ಲಕ್ಕದು ಮೆಲ್ಲ ಆ ತಟ್ಟಿದ ಒಂಜಿ ಬಾಕಿಲುಂಡಿಗೆ ಇನ್ನು ಓರೆ ಮಾಡ್ತದೆ ತೂಪಾಲು ಮೆಲ್ಲ ತೂನಾಗ ಖಾಲಿ ಕೈಟಿ ಬೈದೇವೆ ನಾನು ಇದು ಬೇಗ ಬರ್ತೀನಿ ಕೊಂಡು ಬೆರಿಲ್ಲ ಖಾಲಿ ಕೈಲ ಖಾಲಿ
ದಾದಾಂಡು ಪಂಡ ದಟ್ಟಿದ್ದಕ್ಕೆ ಎಂಡಾಲು ಅಪ್ಪಗನೇ ಮೇ ಗುಸುಲ್ ಮೇಟಾಂಡು ಓ ಬಲೆಗೆ ಯಾನು ಬಚ್ಚಿದ್ದು ಬತ್ತನ ತೋಜಿಜಿ ಎನ್ನ ಕೈಟ್ಟು ಖಾಲಿ ಇದು ದಲ್ಲ ಕನಾಯಿಜಿ ಮನ್ಪೆನ ತೋಜುನು ಬಲೆಗೆ ಮನಸ್ಸಿನಾಗ ಓ ಅಪ್ಪೆಗಲ ಬುಡಿದಿಗಳ ಪುಣ ವ್ಯತ್ಯಾಸ ಒಂದು ಅಪ್ಪಾಯನಾಲು ಜೋಕುಲು ಪಿದೈಪೋತು ಬನ್ನಗ ಬಂಜಿನ ತೂಪೆರಿಗೆ ತಿನ್ನನ ಮಗದಾನೆಲ್ಲ ಬಡವಾಪುಂಡ ಬಾಜಲಾಪುಂಡ ಅದಕ್ಕೇನು ಅಲ್ಲ ಅಂಡ ಬುಡೇದಿ ಅಲ್ಲಿಗೆ ಅವು ತೋಜಿ ಇನಿ ದಾದ ಏತು ಕನತಾರು ಏತು ಸಂಪಾದನೆ ಆಂಡು ಉಂದೆನೇಕೇನು ನೀ ಎನ್ನ ನುಂಗುದು ಪೋಯಿನಂಚಿನ ದುಡಿಯಾಲೆಗು ತೋಜುಜಿ ಅರಿಪುರಂಚಿನ ಬೆಗರಾಲೆಗು ತೋಜುಜಿ ಮೋನೆ ಸಿರ್ಕನವಾಲೆಗು ತೋಜುಜಿ ಅಲೆಗು ಎಂದಾಲ ಕಾಲಿ ಕೈಟ್ ಬೈದೆ ಪನ್ಪಣ ತೋಜುದು ಬಲ ಆತ ಪಂಡಲ ಅಡೆಗೆ ಜೊತೊಂಡಲ್ಗೆ ಬುಡಪೋದು ಮೆಂತೆ ಅಂದೆಯಾ ನಿನ್ನೊಂದು ಪಾತೆರಕ್ಕೆ ನೋಡಿ ಎಂಕ್ ಇಂಚಿನ ಐ ಪೊರ್ತುಗಿತ್ತ ಪಾತೆರ ದಲತ್ ಇತ್ತ ಯಾನು ಇಂಚ ಸಂಪಾದನೆ ಮಲ್ತೊಂದು ಬರ್ಪೆ ಮಾಡ್ದಿಕ್ಕೆ ಅಂದನಾ ಹೆಂಗಿದೆ ಗವು ಈರು ಎನ್ನ ಕಂಡಾನಿ ಈದು ಜೋಕ್ಲೇನು ಪುಟ್ಟಾದ ಬಾಡ್ದಾರು ಅಂಚೆ ಅದು ಸಂಪಾದನೆ ಇಂಚ ಬಡಲ್ಲ ಮಲ್ಪಳೆ ದಿನೋಳ ಒಂಜಾದ ಕನತಂದು ಬೇಕಲ್ಲ ಬಂಜಿದ ಇಂಜವನ ಈರ್ನ ಕರ್ತವ್ಯ ಅಂದು ಅಡ್ಡ ಯಾನಿತ್ತೆ ಸಂಪಾದನೆ ಮಾಡುವಂತೆ ಅಡ್ಡ ಸಾಧಿದ ಕಸುಬೆನ್ನ ಐಟು ಪಾಪ ಬರ್ಪಣಿಗೆತ್ತ ಬುಕ ಅನ್ಯಾಯ ಮಾಡ್ತಾನ ಪಾಪನೇ ಬರ್ಪಿನಿ ಅವಂಜ ಗೊತ್ತಾಣ ನಿಕ್ಕು ಬುಕ ಇರು ಸರಿಯಾನ ಒಂಜಿ ಸಾದಿರು ಫೋನ್ ಇಜ್ಜಾರು ಎರೇನ ತರ ಹಾಕದು ಸಂಪಾದನೆ ಮಲ್ತೊಂದುಲ್ಲಾರಂದು ಈ ರೀತಿ ಪನ್ಪಣ ಪಾತಿರೊಡೆ ಗೊತ್ತಾಂಡತ್ತಾ ಅಪ್ಪ ನಿಕ್ಕದಲ್ಲ ಫಿರಿ ಇಜ್ಜ ಎಂಚಿನ ಫಿರಿ ಪನ್ಪಣ ಕಂಡೀತು ಕಾಣಲಿ ಎಂದು ತಂದವರು ಹೆಂಡತಿ ಮಕ್ಕಳೆಂಬ ಮನ ಮುರಿದು ಹೋಗಲೋ ತನ್ನ ಪಾಪಕ್ಕಿವಳು ತಲೆಯ ಕೊಡುವವಳು ಖಂಡಿತಕ್ಕೂ ಅಲ್ಲವೆನ್ನುವ ನಿಶ್ಚಯದಲ್ಲಿ ಕೇಳಿಯೇ ತಿಳಿಯಬೇಕೀಗ ಕಣ್ಣಾರೆ ಕಂಡರು ಪರವರಿಸಬೇಕೆಂಬ ಕನ್ನಡದ ಗಾದೆ ನೆನಪಾಗಿತ್ತು ನುಡಿದ ಹೌದೇನೆ ಏ ಮಲಗಿದೆಯ ಇಲ್ಲವೇದಕ್ಕೆ ಬಿಸಿಲ ಬೇಗೆಯಲಿ ಕಣ್ಣು ಬಾಡಿದಕ್ಕೆ ತುಸು ತಲೆಯಡ್ಡ ಬಿಟ್ಟೆ ಏತಗೆ ನಾನು ನಿನ್ನಲ್ಲಿಯೊಂದು ಸಂಗತಿ ತಿಳಿಯಲೋ ಸುಖವೇ ಬಂದಿಹೆನು ಆವುದಪ್ಪೆನೊಳೆಂದ ತಿಳಿವ ಸಂಗತಿಯು ಮಡದಿ ಮಕ್ಕಳ ದಾರಿ ನಡೆವ ಜನಗಳ ತಲೆಯೊಡೆದು ಸುಲಿದು ಸಾಕಿದರೆ ಬಹು ಪಾಪವಂತೆ ಅಹುದೇ ಅಯ್ಯೋ ದೇವರೇ ನಿಮಗಷ್ಟು ತಿಳಿಯದೆ ಏಳೇಳು ಜನ್ಮಕ್ಕೂ ಪರಿಹಾರಗೊಳ್ಳದ ಪಾಪವನದ ನಾರಾದರು ಮಾಳ್ಪರೆ ಮಕ್ಕಳಂತೆ ಕೇಳುವಿರಲ್ಲ ಒಡೆದಿನ ಪಾತೆರ ಕೆನ್ನಗನೇ ಆಗ ಮನಸ್ಸರೊಂಜಿ ನಮೋನೆ ಆಂಡು ದಾದ ಪಂಡ ಈ ಬಾಲು ಇಟ್ಲ ಪಾಲುದತ್ತು ನಡಿಜ್ಜಾಲು ಮಲ್ಲ ಉತ್ತರದಾದನ್ನು ತಿಕ್ಕಲೆಕ್ಕ ಆಂಡ ಆಂಡಲ ಕನ್ನಡದಲ್ಲಿ ಒಂಜಿ ಗಾದೆ ಬಂತಿರುತ್ತೆ ಕನ್ನಡ ಕಂಡರೂ ಪರಾಂಬರಿಸಿ ನೋಡಬೇಕು ತೂಕ ಕೇಳಿದು ತೂಕ ಪಂಡದು ಅಂದರೆ ಅದಿನಡಂಜಿ ಕೇನೇರ ಉಂಡು ಎಂಚಿನ ಇರ್ನ ಅದು ತಾನೆ ಜತ್ತಾನ ಬೊಕ ಹೆಂಗೆ ನಿದ್ರಾರು ಭುಜ ಅಂಚದು ಒಂಜಿ ಮುಖ್ಯವಾಯಿನ ವಿಷಯ ಒಂಜಿ ಕೇನೇರ ಉಂಡು ದಿನಡ ಅಂದು ದಾದ ಬನ್ಲೆ ಯಾನಿತ್ತೆ ಈ ಒಂಜಿ ಕೆಲಸ ಮಲ್ತಿನೆಡ್ದಾರ ನನ್ನೋರ್ಯನ್ನ ತರೆ ಹಾಕದು ಇಂಚಿನ ಸಂಪಾದನೆ ಮಲ್ತಿನೆಡ್ದಾರ ಪಾಪ ಬರ್ಪಣಿಗೆತ್ತ ಬೊಕ ಆ ಬೇರೆಡು ಪಾಪದಂತೆ ಪುಣ್ಯ ಬರರ ಸಾಧ್ಯ ಉಂಡ ಅದು ಈ ಪಾಪಡು ನಿಖಿಲಿಗಳ ಪಾಲಿಜ
ಯಾನು ಕನತ್ರ ನಿಂಗೆ ತಿಂಪುಜಾರ ಅವಿಂಚ ಅವಿನ ಕರ್ತವ್ಯ ಈರು ಮದುವೆ ಆಯ್ನಾರು ಎಂಕ್ಲಿನ ಸಾಂಕು ನಾವು ಈರಿಗೆ ಕರ್ತವ್ಯ ಅವು ಎಂಚ ಮಲ್ದಾರು ಒಲ್ತು ಕೊನತಾರು ನಿಜ್ಜಿ ಅಪ್ಪ ಕಡೆ ಏನು ಮಲ್ತಿನ ಕೆಲಸೋಡು ಅವು ಬರ ಈರೆಗೆ ಈರು ಪಾಪ ಹೊತ್ತಿತ್ತನ ಈರೇ ತರೆಟ್ಟು ತುಂಬೋಡು ಎಂಕ್ಲಿಗೆ ಲಜ್ಜೆ ಇಟ್ಟು ಪಂಡಾರ ಅದು ಬೇರೆ ಪಾಟು ಬಾಯಲ್ಲ ಆತು ಕೆನ್ನೆ ತಟ್ಟು ಚೆನ್ನಾಗಿ ಅಕಲು ಒತ್ತಿಲ್ಲ ಕಾಂಡು ಇದ ಮುಟ್ಟ ಮಲ್ತನ ಜನ ಪಾಪ ಕರ್ಮೂಲ ಆಯನ ಕಣ್ಣೆದುರು ತೋಜಿಂಡು ತೂಟಿ ಪೀಠಕ್ಕೆ ಪನಂದೆ ಅಲ್ಪಡ್ದು ಕುಡಜೇರ ದತ್ತೊಂದು ಗುಡ್ಡೆ ಬರ್ತೊಂದು ಪಾರೊಂದು ಬತ್ತೆಗೆ ನಿಟೋಪ ಅಡ್ಡ ಬುರಿ ಈ 7 ಜನ ಋಷಿಕ್ಕಲ್ಲ ಆಗ್ಲಿಕ್ಕೆ ಆಶ್ಚರ್ಯ ಆಂಡು ದಾದಪ್ಪಂಬಿ ಇಕಡೆ ಆ ನಮನೆಡು ದಟ್ಟಿದ್ದು ಪಾತಿರ್ನಯೇ ಇತ್ತೆ ಬತ್ತದು ಬುಳಿತೊಂದುಳ್ಳೆ ಅರಿಯೋ ಮುರಿಯೋ ಒಂದು ಬುಳಿತೊಂದುಳ್ಳೆ ದಾದಾ ಆಂಡು ಎಂಜಿನ ಆಂಡು ದಿಕ್ಕು ಕುಡಿಯಾಡ ಕೇಣ್ವೇರು ಅಪ್ಪ ಕುಡಿಯ ಪಂಡೆ ಸ್ವಾಮಿ ಎನ್ನ ಕಣ್ಣಿಗೆ ಎನ್ನ ಬುದ್ಧಿಗೆ ಬತ್ತಿನಂಚಿನ ಅಜ್ಞಾನ ಪನ್ಪುಣೇನು ಇರು ನಿಖಲು ದೂರ ಮಲ್ತಾರೆ ಇನಿಕ್ಕೆ ಎಂಕ ತೋಜ ಒಂದುಂಡು ಯಾನು ಏತು ಇಲ್ಲನ ಕಂಕನೆ ಬಾಡಿಯೇ ಏತು ಜನತ ತರೆ ಹಾಕಿ ಎಂಚಿಂಚಿನ ಬುಡ್ಚಾಂದ್ರಿಂದ ಮಾತ ಮಲ್ತೆ ಏತು ಜನತ ಬುಡಿದ ಜೋಕಲ್ನ ಒಂಜಿ ಶಾಪ ಎಂಕ ತಿಕ್ಕಂಡು ಇನಿ ಕಾನಗ ಅವಿನ ಪೂರ ಯಾನು ಅರ್ಧುನಂಚಿನ ಒಂಜಿ ಸ್ಥಿತಿ ಬತ್ತಂಡು ಎನ್ನಕ್ಕಲು ಬಡ್ದು ಎಂಕಲು ಏರ್ಲ ಇಜ್ಜಿ ಎಂಕ್ ಸರಿಯಾಯಿನ ಒಂಜಿ ಬದುಕದ ಸಾಧಿನ ನಿಕಲೇ ತೋಜಾವಡು ಅಂತ ಪಂಡದು ಕಾರುಗ ಬೂರಿಯಗೆ ಅಪ್ಪಗ ಆ ಋಷಿಕ್ಕಲು ಆಯನ ದೀರ್ತದು ಆಯನ ತರೇನು ಬಾಮಿದು ಪಾತಿರ ಹೊಂಟೆ പേരർക്ക് കിർത്തലുതടിട്ട് ബാലെ കഞ്ചി ബീലൊന്നു തെർത്തിതുല പേരർക്ക് കിർത്തലുതടിട്ട് ബാലെ കഞ്ചി ബീലൊന്നു തെർത്തിതുല സൊടിത്തിലേക്ക തൂങ്കു തൊട്ടിലെട് പുറബാലെ സുകൊടിത്തിലേക്ക ಅಳೆತ ಕುತ್ಪೆಡು ಪೊಳ್ಳೆ ನೈದಿಲೆಕ್ಕ ಮುನಿಕೊಳೆನ ಸುತ್ತ ಮನಸೆಡು ನಿಚ್ಚ ಗೊಪ್ಪೊಂದು ಉಪ್ಪು ನೇರ್ದ ಮಲ್ಲ ಮಾಯಕಾರಿನ ರಾಮದೇವರೆಂಪಿನ ಬಾರಿ ಕೊಂಡಾಟದ ಪುನರ ದೀದಲೆತ್ತರಗೆ ಅಂಚಾದೆಯೇ ನಿನ್ನ ಮನಸ್ಸನ ಸುದ್ದದಿ ಒಂದು ಉಡಲ ಗುಂಡುಗು ಪಾಡಿ ಬಾಗಿಲಿನ ಜಗತ್ ಕೊಡಿ ನಾಲಾಯಿಡ ರಾಮ ಪಂಪಿರಡ್ಡಚ್ಚರದ ಬಾರಿ ಸುಲಬೊಡು ಜಪಿಪೆ ರಾಪಿ ಮಂತ್ರುನು ಜಪೀಪು ಕುಳ್ಳಾಗಿರುಳಿ ಎಂದೆ ದಿನದ ಕಾಲದ ಗಡುಲು ಪಣಡೆಂಚ ನಿನ್ನ ಸಾಧನೆನ ಭಕ್ತಿನ ಪೊಳ್ಳುದೊಲಿವು ತಂತೆ ದಿನ ಗೆಂದಿದಾಪಿನ ಬದ್ದ ರಾಮ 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 ಕಾರ ಮುದೆಲಡು ನೀಟೋಪ ಅಡ್ಡಬೂರ್ನಂಚಿನ ಚೆನ್ನನು ದೆರ್ತು ಪತ್ಯರಿಗೆ ಆ ಋಷಿನಕಲು ಬುಳಿಪಡಪ್ಪ ಮಲ್ತಿನಂಚಿನ ತಪ್ಪದ ಅರಿವು ನಿಕ್ಕಾಂಡತ್ತ ಅಡೆಗೆ ಈ ನಿಜವಾಯಿನ ನರಮಾನಿ ಆಯ ಅಂದ ಲೆಕ್ಕ ನರಮಾನಿ ತಪ್ಪು ಮಲ್ಪ ಅಂದೆ ಕಲ್ಲು ಮರ ತಪ್ಪು ಮಲ್ಪಿನಿ ಅತ್ತು ಆಂಡ ಮಲ್ತಿನ ತಪ್ಪು ಅವು ತಪ್ಪು ಒಂದು ತೆರಿಗೆ ನಡೆದ ಬುಕ್ಕ ಸತ್ಯದ ಸಾಧಿವು ಒಂದು ಪಂಡದು ನಾಡೊಂದು ಪೋಡು ಇನಿಕ್ ಮಾತ ನಿನ್ನ ಕರ್ಮ ಕಲೆಂಡು ನನ್ನ ಎಡ್ಡೆಪ್ಪುದ ದಿನಕ್ಕೂ ನಿಕ್ಕ ಬರ್ಪುಂಡು ಎನ್ನು ಅಂಡ ಐಕೆ ಬೋಡಿಚಿನ ಸಾಧನೆ ಈ ಮಲ್ಪೊಡು ಮಾತಾ ಪಾಪಗುಲ ಪರಿಹಾರ ಕೊರ್ಪಿನಂಚಿನ ಒಂಜಿ ಮಂತ್ರ ಉಂಡು ಅವು ತಾರಕ ಮಂತ್ರ
ರಾಮ ಪನ್ಪಿನಂಚಿನ ರಡ್ಡಕ್ಷರ. ಆ ರಾಮ ಆ ಶಬ್ದ ಇಂಚಿನ ಪಂಡ ಪೇರೆರ್ಕಿ ಕೆರೆಂದಲೆಡು ಬಾಲ್ಯ ಕಂಜಿಲು ಬತ್ತದು ದುಡಿಪಾಡ್ಲ ಲೆಕ್ಕ ಪೆತ್ತದ ಪೇರೆರ್ಕಿನ ಕೆರೆಂದೆಲೆನು ಬತ್ತದು ಅಗ್ಗಿನಾಗ ವಾ ಒಂಜಿ ಸಂತೋಷ ಬಾಲ್ಯ ಕಂಜಿಲೆಗ ಆಪುಂಡ ಅಲೆಟ್ಟು ಬೊಳ್ಳೆಯಿ ಪಾಂಬಿ ಲೆಕ್ಕ ಆ ಬೊಲ್ನೆಯ್ದ ಆ ಒಂಜಿ ಮೃದುತ್ವ ಆ ಗುಣ ಅವು ಎಂಚ ಉಂಡ ಅಂಚನೆ ಋಷಿಕಲ್ನ ಮನಸ್ಸುಡು ಏಪಲ ಗೊಬ್ಬೊಂದುಪ್ಪು ನಂಚಿನ ಆ ಶಬ್ದ ಒಂದು ಪಂಡ ಅವು ರಾಮ ಪನ್ಪುನಂಚಿನ ರಡ್ಡಕ್ಷರ. ರಾಮ ಪಣ್ಣಿಂದ ರಾ ಪಂಡ ನಮ್ಮ ಬಾಯಿ ಅಂಗಾಪ ನಮ ರಕಾರೋಚ್ಚಾರ ಮಾತ್ರೇಣ ಮುಖ ನಿರ್ಯಾತಿ ಪಾತಕಂ. ರಾ ಪನ್ಪಿನಂಚಿನ ಅಕ್ಷರನು ತೆಪ್ಪನಗ ನಾವು ಬಾಯಿ ಅಂಗನಗ ನಮ್ಮ ಉಲ ಹಿಡಿತಿನಂಚಿನ ಮಾತಾ ಪಾಪ ಕರ್ಮಲ್ಲ ಪಾಪ ಭಾವನೆಲ್ಲ ಪಿದೈ ಬರ್ಕೊಂಡು ಪುನಃಪ್ರವೇಶ ಭೀತ್ಯಾಚ ಮಕಾರಸ್ತು ಕವಾಟವತ್. ಮಾ ಪನ್ಪಿನಂಚಿನ ಆ ಒಂಜಿ ಅಕ್ಷರ ಉಚ್ಚಾರ ಮಲ್ಪನಗ ನಮ್ಮ ದುಡಿ ಒಂಜೆ ಕೊಂಜಿ ಸೇರೋ ನೋಡು ಎದುರು ನಮ್ಮ ದುಂಬಿತ್ತಿನಂಚಿನ ಉವೇ ಪಾಪ ಕ್ಲೇಶ ಇತ್ತಲ್ಲ ಅವು ಬಂಜಿದ್ರು ಐಪೋ ಪೂಜಿ. ಆ ರೀತಿ ನಮ್ಮನು ಮಾತಾರೀತಿರ್ಲ ಕಾಪುನಂಚಿನ ತಾರಕ ಮಂತ್ರ ಇಂಚಿನ ಪಂಡ ರಾಮ. ಅವೇನು ಪನ್ಲ ಪಣ್ಣೊಂದು ಪುಲ ಸ್ತುತಿ ಮಲ್ಪುಲ ನೀ ಕೆಡ್ಡೆ ಹಾಕೊಂಡು ಪ್ರಯತ್ನ ಮಲ್ತೆಗೆ ಹಾಗೆ ಪನ್ನಿರನೇ ಆಯ್ಜಿ ಋ ಪಂಡಿ ಪನ್ನಿರನೇ ಆಪೂಜಿ ದಯಪಂಡ ಪಾಪ ಕೆಲಸ ಮಲ್ತನಾಗ ರಾಮ ಬರ್ಪಡ ಅಕ್ಷರ ಬರ್ಪೂಜಿ. ಅಪ್ಪಗ ಆ ಋಷಿಕ್ಲೊಂಜಿ ಕುಸಿಲು ಗೊಬ್ಬೇರು ತುಲಾ ನಿನ್ನ ಎದುರು ಈ ಕಾಡಡಿ ಈತ ಮಾತ ಉಂಡತ್ತ ಇಂಚಿನ ಅವು ಮರ ಅವು ಇಂಚಿನ ಆ ಮರ ಇನ್ನು ಇಂಚಿನ ಈ ಮರ ಪಲ್ಲ ಮರ ಮರ ಅಂದು ಪಲ್ಲ ತನ್ನಷ್ಟೆಗೆ ರಾಮ ಮಂತ್ರ ಬರ್ಪುಣಿದಿಕ್ಕೆ ಪಂಡೇರು ಋಷಿಕನಾಗ್ಲು ಕೊಯ್ದು ಬಿ ಮರ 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 ಬಂಡೆ ಅವು ರಾಮ ಅಂದಾಂಡು ಅಡೆಗು ಆಯ್ ನರಮಾನಿಯೇ ಬೇತೆ ಆಯ್ ಅಲ್ಲಿ ಪಡ್ದು ಬೆರಿ ಪಾಡ್ದು ಆ ಸತ್ಯವನ್ನು ನಾಡೋಂದು ದುಂಬುಬೋಬೇಗೆ ಋಷಿಗಳನ್ನು ಬಿಟ್ಟೆಂದು ಬಂದವನೇ ಹಸಿವು ಬಾಯಾರಿಕೆಯೇ ಕೊಡವಿಲ್ಲದೆ ಎಂದು ರಾಮ ದೇವರ ನೋಡ್ಬೆನೆಂದು ಮನಸ್ಸಿಗೆ ರಾಮದೇವರ ಮರುಳು ತಾಗಿನೆಸರು ಮುಳುಗಲಾಗಲು ತಮಸೆ ಹರಿವನ್ನೇ ಬಂದ ಆ ಋಷಿಕ್ಲೇನು ಬಿಡೋದು ನಾಡೊಂದು ದುಂಬು ಪೋಪೆ ಆಗ ಸಾಧನೆ ಮಲ್ಪೆರಗ ಒಂಜಿ ಜಾಗೆ ಬೋಡಾದನು ಅವೇನು ನಾಡು ಪೊನಗ ಗುಡ್ಡೆಲೆಂಡು ಮಿತರೊಂಡೆ ತೋಡುಲೇನು ಕಡತೊಂಡೆ ಸುಮಾರು ದೂರ ಬತ್ತೆ ಇತ್ತಾಯನ ಮನಸ್ಸುಡು ರಾಮೇನೇ ತೋಜುನತ್ತಂದೆ ಬೇತೆ ವಾ ಆಯನ ಆಯನಂಚಿನ ವಿಷಯಗಳು ಆಯನ ಗೋಚರಗು ಬೈಜಿ ಅಂಚ ಬನ್ನಗ ಒಂಜಿ ಅಸ್ವಸ್ಥ ಮರ ತೋಜುಂಡಿಗೆ ಅವೇ ತನಕ ನೀಲೆ ಬಣ್ಣ ತಿರಿಯೋನು ತನ್ನ ನಿಲೆ ತತ್ತ ಸತ ಮರತ ಮುದಿಲಡು ಕುಳ್ದು ಜಪಿಪು ಮಂತ್ರದ ಸಿದ್ಧಿ ಪಡೆದಿ ಮಾಮಲ್ಲ ಋಷಿ ನಿತ್ಯ ಲಕ್ಕಾದ ಭಯ ಕೊರ್ತುರುಗುಪಕಾರ ಮಲ್ಪೆರೆನೇ ಬಂಗಾರ ಬಂಜಿದಾರ ಪಗನೆ ಪೇರ್ಕಡಲ ಮಗಳಿ ಮದಿ ಮಾಯ ಕಾರದ ಬಿರೆಲೊಡೊಸರದಿದು ಕಾರದ ಬಿರೆಲೊಡೊಸರರಿದು ತಿಂಜಿದಿನ ನೀರಿತ್ತಿ ಕೈ ಬಟ್ಟಲನ
கைடு பத்தது பலத்தங்கைத சிறகு மைதது மூஜி சர்த்தி பீஜாத் புஞ்சொகு தலிதி சாதகு கபிதி முகில் ಗಾಳಿ ಬೀಜುನೆ ರಟದ ಬಾಣ ತುಡರುಲು ತೋಜು ನಂಜೇರಿ ಪೊಳ್ಳ ಜತ್ತಿನೆ ನರ್ದಿ ಬೈಲು ಲಗ ದುಂದಿಲೆಗ ಬಳದೆ ಪುಂಜದ ಮಣ್ಣು ಕರ ಕರ ಪುಂಜದ ಮಣ್ಣು ಕರ ಕರದ ಬೋಡುಗೆ ಮುಜಿ ದಿದ್ದಿ ಬೊಣ್ಯ ರಟ್ಟಿನೆ ತೋಜುಗು ಮೇಲೆ ಗೆಂಡದ ಲೆಕ್ಕ ನರೆದಿದ್ದಿ ತರೆ ಕುಜಲ ಗಡ್ಡ ಮೀಸೆರೆಡೆ ಮದಿಮಾಯಿ ಮೋನೆಡೆ ರಡ್ಡು ಕಣ್ಣು ಮಿಂಕುನೆನೆ ಪೀರೆದ ದಾರವಂಚ ಏತ್ ಸಮಯ ಕರಿನಂದು ಗೊತ್ತಿಜ್ಜಿ ಚೆನ್ನೆ ಒಂದು ಹತ್ತೋಸ್ತ ಮರದ ತಿರ್ತು ರಾಮ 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 ಪನ್ಪಿನ ಮಂತ್ರನು ಜಪ ಮಲ್ತೊಂದುಲ್ಲೆ ಕೋಟಿ ಸಂಖ್ಯೆಡು ನಾಮಸ್ಮರಣೆ ಆಂಡು ಆಯನ ಸುತ್ತಮುತ್ತ ದಾದ ಉಂಡು ಪನ್ಪಿನ ಆಗ ತೋಜಿಜಿ ಕಣ್ಣು ಮುಚ್ಚಿದು ಓವೋ ಒಂಜಿ ದೀವವಾಯನ ಬುಲ್ಪುನ ಆಯಿತು ಹೊಂದಿತ್ತೆ ಏತೋ ವರ್ಷ ಕರಿದು ಪೋಂಡು ಆಯನ ಸುತ್ತಲ ಉಂಚ ಬುಳೆದು ಬತ್ತಂಡಿಗೆ ಓಡೆಗೆ ಮುಟ್ಟ ಬಂಡ ಪುಂಚದ ಉಲಯ ಆದು ಪೋಯೆ ಖಾಲಿ ರಾಮ ರಾಮ ಪನ್ಪಿನಂಚಿನ ಆ ತಾರಕ ಮಂತ್ರ ಮಾತ್ರ ಅವಕ್ಕೇನೊಂದುಂಡು ಒಂದು ದೇವರಿಗೆ ಮುಟ್ಟುಂಡು ಉಂಡು ಮಲ್ಪುನಂಚಿನ ಬ್ರಹ್ಮದೇವರಿಗೆ ಆಯನ ತಪಸ್ಸದ ಶಕ್ತಿಗೆ ಒಲಿಯೋಡು ಪನ್ಪುನಂಚಿನ ಮನಸ್ಸಾಪುಂಡು ಬರೋದಪ್ಪೆ ಶಾರದೆನಲ್ಲಿ ತಂದು ಅಡಿಗೆ ಬರ್ಪೆರಿಗೆ ಆ ಪುಂಚದ ಎದುರು ಉಂತುದು ತನ್ನ ಕೈಟಿದ್ದನಂಚಿನ ಕಮ್ಮಂಡಲೊಡ್ದು ನೀರು ದೆತ್ತದು ತಲಿಪುವರಿಗೆ ಆತ ಪೊರ್ತುಗು ಮಲ್ಲ ಬೊಳ್ಳ ಏರ್ದಿನಂಚಿನ ಒಂಜಿ ಕಂಡ ಆ ಬೊಳ್ಳ ಜತ್ತುದಾನಗಾಯ್ತ ಉಲಾಡಿತ್ತಿನ ನಟ್ಟಿ ಅಂಚ ತೋಜುಂಡ ಅಂಚನೆ ಒರೋನೆ ಪೂರ ಮಣ್ಣು ಕರದು ಒಂದು ನರಮಾನ್ಯ ಒರು ತೋಜೊಂದುಂಡು ಆತಿನಡ ಎರಡು ಕಣ್ಣು ಮಾತ್ರ ಮೆನ್ಕೊಂದಿತ್ತೀನಿ ತೂದಾನಗ ದುಂಬುದ ಚೆನ್ನೆನೇ ಅತ್ತಾಯಿ ಭಾರಿ ಕೃಷ ಶರೀರಿ ಅಡ ತೀಕ್ಷ್ಣವಾಯಿನಂಚಿನ ಕಣ್ಣಲು ತೇಜಸ್ಸಿತ ಒಂಜಿ ಮೋನೆ ಅಯೇ ನಿಟೋಪ ಅಡ್ಡಬೂರಿಯಗೆ ದೇವರಿನ ಸ್ತುತಿ ಮಾಲ್ತೆ ಇರು ಲೋಕನು ಉಂಡು ಮಾಲ್ತಿನಾರು ಈ ಲೋಕನುಂಡು ಮಲ್ತಿನಾಪೆ ಅಮ್ಮೆ ನಿಗುಳೆಂಗ ಓಡಾದಿತ್ತಿನೆನು ತೆರೆದು ನಿಗುಳಾದ ದಾದ ಮೋಕೆಡ ಕೊರ್ಪರವೆನು ಪುರ್ಸಾದಾದ ನಿಗುಳೊಂದು ಕೈಟ್ ಕೊರೆನೆನು ರಟ್ಟು ಕೈಟ್ ತೆತ್ತೊಣವೇ ನಿನಕ್ಕೆ ತಾಮರೆ ಮಣಿತಾರ ಮೆಚ್ಚಿದ ಪಂಡಿರೋ ಋಷಿಯೇ ಇನಿ ಮುಟ್ಟ ಈ ಪುಂಜದುಳ ಹಿಡಿತು ನಿಂತೆ ಹೊಸ ಜಮ್ಮನಿ ಕಾಂಡು ಅಂಜಾದ ನಿನನು ಪುಂಜದ ಬಾಲೆ ಪುಂಜದ ಬಾಲೆ ಈ ಪುಂಜದ ಬಾಲೆ ಪುಂಜದ ಬಾಲೆ ಪಂಡಿದಿ ಲೋಕಲೆ ಪಡೆದನುಗೋ ಪುಂಜದ ಬಾಲೆ ಪಂಡಿತಿ ಲೋಕಲೆ ಪಡೆದನು ಜನನು ಸುಟ್ಟಿದ್ದಿನಂಚಿನ
ಬ್ರಹ್ಮದೇವರೇ ಎದುರು ಬದ್ದು ಉಂತಾರೆ ಈ ಲೋಕನು ಉಂಡು ಮಾಲ್ತಿನಾರು ಈರು ಬರೋದಪ್ಪೆಲ್ಲ ತೊಂದು ಬೈದಾರು ಎನ್ನ ಜೀವನ ಸಾರ್ಥಕಾಂಡು ಎಂಕ್ ದಾದ ಕೊರಡು ಪಂಡದು ಯಾನು ಕೇನ್ಯರ ಇಜ್ಜಿ ಈರು ಮನಸ್ಸದು ಕೊರನೇನು ರಡ್ಡು ಕೈಟ್ಲ ಯಾನು ಬರ್ಮುದು ತೊನ್ವೆ ಪಂಡದು ಅಡ್ಡಬೂರಿಯಗೆ ಅಪಗ ಬ್ರಹ್ಮದೇವರು ಪನ್ಪೇರು ಓ ಋಷಿಯೇ ಈ ದುಂಬುದ ಕುಡಿ ಅತ್ತು ಇತ್ತೆ ಋಷಿ ಒರಿ ಮಹರ್ಷಿ ನಿಕೊಂಜಿ ಪುನರ್ಜನ್ಮ ಆಯ್ಲೆ ಕಾಂಡು ದುಂಬು ಇತ್ತು ನಜ್ಜನ ಬದುಕನ್ನು ಮದತದ ಬುಡ್ಲ ಇನಿ ಕಾನಗ ಅಪ್ಪೆ ಪೆದಿ ಮಗೆಯಿ ಪುಂಚದ ಬಂಜಿಡ್ದು ಬತ್ತಿರದ ಅವರ ಪುಂಚದ ಬಾಲೆ ಎಂದು ನಿಕ್ಕ ಬುದರು ಬಾರಿ ಪೊರ್ಲುದ ಒಂಜಿ ಪದ ಉಂದು ಮಂದಾರ ಕೇಶವ ಭಟ್ರು ಆ ವಾಲ್ಮೀಕಿ ಬಣ್ಣದ ಅವಲ ಪುಂಚೋನೆ ಐದು ಬತ್ತಿನಾಗ ವಾಲ್ಮೀಕಿ ಇಂಚಾಂಡ ಇನ್ನು ತುರುಟು ಇದು ಪುರ್ಲುಡು ಪುಂಚದ ಬಾಲೆ ಐಡ್ಲ ಪುರ್ಲಾಪುಡು ನಂಗೆ ಏನಾರ ಅಂಚಾದ ನನ್ನ ದುಂಬುಗು ಪುಂಚದ ಬಾಲೆ ಅಂದಿಕ್ಕೆ ಪುದರಾವಡು ಅಂಚನೇ ಋಷಿ ಬಂದು ನಿನ್ನ ಲೋಕ ಒತ್ತನಡು ನಿಕ್ಕ ದೇವರನ ಅನುಗ್ರಹ ಆವಡು ರಾಮಾಯಣ ಪನ್ಪಿನಂಚಿನ ಮಹಾಕಾವ್ಯದ ರಚನೆಗೆ ನಿಕ್ಕ ಬೋಡಿತಿನ ಅನುಕೂಲ ಆಪುಡು ಪಂಡದು ಆಶೀರ್ವಾದ ಮಾಡ್ತದು ಬ್ರಹ್ಮದೇವರು ಮದ್ಯಾದ ಪೋಯರಿಗೆ ಅಂಚಿಂಚಿ ತುಯ್ಯೇ ನನದಾದ ಮಲ್ಪುಡು ನನಯಾನ ಭರ್ತೋಡಾಯಿನ ಸಾದಿದಾದ ಆ ಮಹಾಕಾವ್ಯದ ರಚನೆ ಮಲ್ಪುಡು ನಾಂಡ ಐಕ ತಿಕ್ಕು ನಂಚಿನ ಸ್ಫೂರ್ತಿ ಹೋವು ಮುಂಜಾನೆ ನಡೋ ಒಂದು ಆಯ್ಪೋಪೆ ಪೋನಾಗ ಬಂದೆ ಎದುರುಡುಂತು ದಿದ್ದಿ ಪುಂಚದ ಮಗನ ಮೋನೆ ತೂದಾ ನಾರದರು ದಾನೆ ಬಣಿ ಸೌಖ್ಯನಾಶ್ರಮದ ಮಾಡಿಡಿಗೆ ಬುರಿಪಿನೇ ತುಳ್ಳ ಕೈ ಕಂದಿಳುಳ್ಳನ ಸಜ್ಜಿಡಿ ನಿನ್ನ ಮೋಣೆ ಬಾಡಂಗೆ ಲುಪ್ಪುನಿದಾನೆ ನಿನ್ನ ನಾಲಾಯಿಡಿ ಎಣ್ಣೆಂದೆ ತನ್ನಾತಿಗೆನೆ ಬತ್ತಿ ಚುಟಿಪಾ ತಿರುಗು ಪಂಜಿ ಪೊತ್ತಾವು ನುಡ್ಚಿ ನೋಗು ನೀತಿ ಸಾರ್ಯರಿ ಪಂಡಿ ಪಾತಿರನ ತಿಲ್ಲಾದು ಪುನಜಿ ಕಬಿತೆನ ಬರೆಲ ಕಬಿತೆನ ಬರೆಲ ಕಬಿತೆನ ಬರೆಲ ಕಬಿತೆನ ಬರೆಲ ಯಾಪ ಬ್ರಹ್ಮದೇವರು ಪುಂಚದ ಬಾಲೆ ಪಂಡದ ತನನಲ್ಲಿ ಎತ್ತೆರ ಐಡ್ದು ಬುಕ್ಕ ఆయన ಜೀವನಕ್ರಮನೇ ಬೇತಾಂಡಿಗೆ ಅಲ್ಪ ತಮಸಾ ಪನ್ಪಿನ ಒಂಜಿ ಸುದೆ ಪರಿತು ಒಂದಿತ್ತಂಡು ಆಯ್ತ ಕರೆಕ್ಟ್ ಒಂಜಿ ಇರೆತ್ತ ಪೂರೇನು ರಚನೆ ಮಲ್ತೊಂದು ಅಲ್ಪ ಸಾಧನೆ ಮಲ್ತೊಂದಿತ್ತೆ ತಪಸ್ಸು ಮಲ್ತೊಂದಿತ್ತೆ ಆ ಋಷಿ ಚೆನ್ನೆ ಪಂದು ಪರಿವರ್ತನೆ ಆಯಿನಂಚಿನ ಋಷಿ ದಿನೋಲ ತಮಸಾ ನದಿಡು ಪೋತು ಮೀಪುನಿ ಅನುಷ್ಠಾನ ಮಲ್ಪಿನಿ ಒಂಜಾತ ಶಿಷ್ಯವರ್ಗರ್ಲ ಇತ್ತೇರು ಇಂಚ ದಿನ ನಡತೊಂದಿತ್ತೇನು ಒಂಜಿ ದಿನ ರಾತ್ರಿ ಜೆತ್ತುನಾಡಿಗೆ ಕನಬೂರುಂಡಿಗೆ ಮೂಲ ವಾಲ್ಮೀಕಿ ರಾಮಾಯಣಡು ಒಂಜಿ ಬೋಂಟೆಗಾರಿ ಕ್ರೌಂಚ ಮಿಥುನ ರಡ್ಡು ಪಕ್ಕಿಲೇನು ತೂದು ಒಂಜಿನ ಕೆರ್ನಗ ಒಂಜಿ ಶಾಪವಾಕ್ಯ ಬರ್ಪುಣು ಮಾ ನಿಷಾದ ಅಂತ ಅವೇನು ಪರಿವರ್ತನೆ ಮಲ್ತದು ತುಳುನೆಲಟ್ಟು ಅವು ನಡಪೆರ ಸಾಧ್ಯ ಇಜ್ಜಿ ಏನು ಕನಟ್ಟು ತುಯ್ಲೆಕ ಮಲ್ತೀರಿ ಕನಟ್ಟು ಜತ್ತೊಂದು ಪ್ರಂಚಿನ ಪುರ್ತುಡು ತನ್ನ ಬಂಜಿ ಪುಡಾದು ಒಂಜಿ ಪೊಣ್ಣು ಮಗಲು ಉದಿಪನಾಪಲು ಆ ಪೊಣ್ಣು ಮಗಲು ಜಕಡೆ ಜವಂಜಿ ಬಾರಿ ಪೊರ್ಲ ಕಂಟದಾಲು ಅಲ್ಪ ಇತ್ತನ ಮಾಣಿಗಳು
ಪಿರಾಯದಗಳು ಮಾತ ಅಲೆನು ತೂದು ಒಂಜಿ ನಮೂನೆ ಕಾಮದ ಕನ್ನಡ ತೂಪೇರಿಗೆ ಆತ ಹೊರ್ತಗೂ ಈ ಋಷಿಗೂ ಪಿಸಿರು ಬರ್ಪುಡು ನನೊಂಜಿ ಪೊಂಡನ ಬಿತ್ತು ಈ ನಮನೆದ ಕಾಮಭಾವನೆ ತೂಪು ನಕ್ಲೆಗ್ ಎಡ್ಡೆ ತಿಕ್ಕಂದೆ ಪೋವಾಡು ಪಂಡದು ಮನಸ್ಸಡಿ ಎಣ್ಣೀರು ಕೂಡಲೇ ಎಚ್ಚರಾಪುಡು ಎಚ್ಚರಾನಾಗ ದಾಲಚ್ಚಿ ಇಂದು ದಾಯಗಪ್ಪ ಇಂಚ ಅನ್ನೊಂದು ಯೋಚನೆ ಮಲ್ತೋ ದುಪ್ಪುನಾಗ ನಾರದ ಮಹರ್ಷಿಗಳು ಬರ್ಪೇರಿ ಗಾಡಿಗೆ ಮೂಜಿಲೋಕ ಸಂಚಾರ ಮಲ್ಪುನ ಜನ ನಾರದ ಋಷಿಗಳು ಆರು ಬತ್ತದ ಸಾಮಾನ್ಯವಾದ ಒಂಜಿ ಇಲ್ಲಡೆಗೆ ಬರೀ ಬಿನ್ನೆ ಬತ್ತೆಂಟ ಸುರಿಗು ಕೇಂದ್ರ ಇಂಚ ಸೌಖ್ಯನಾ ಬಿಡೆ ಜೋಕ್ಲು ಅಂದ ಇಂಚ ಒಳ್ಳೆರು ಬೊರಿಪುನವಿನಿ ಉಂಡ ಎಂಚ ಅಂಚನೆ ನಾರದೆಲ್ಲ ಮ್ಯಾನ ಎಡ್ಡೆ ಪಡಿಕೆನು ಮಾತ ಕೇನುವರಿಗೆ ಅವಕ್ಕೆ ಮಾತ್ರ ಒಂಜಿ ಉತ್ತರ ಕೋರ್ದಾಯಿ ನಡೆದ ಬುಕ್ಕ ದಾನೆ ಬಾರಿ ಚಪ್ಪೆ ಉಲ್ಲ ಸೌಖ್ಯ ಜದಿಕ್ಕೆ ಅಂಚದಾಲ ಇಜ್ಜಿ ಒಂಜಿ ಕನ ಕಟ್ಟಂದು ಕೊಡೆ ಇಜ್ಜ ಮಾತ ಆಂಡು ಓ ಆತೇನಾ ಅವು ಎಡ್ಡ್ಯಾಂಡು ಬ್ರಹ್ಮದೇವರನ ಅನುಗ್ರಹ ನಿಕ್ಕ ಆತಡು ಅಂಡ ಕಾವ್ಯ ಸೃಷ್ಟಿ ಮಾಲ್ಪ್ಯಾರ ನನಲ ಪೊರ್ತು ಬೈಜತ್ತ ತುಲ ವಿಷಾದವಾಯಿನ ರೂಪಡು ನಿನ್ನ ಮನಸ್ಸು ಪುಟ್ಟಿನಂಚಿನವು ನನೋರ್ಯನ ಪೊಣ್ಣನ ಮಿತ್ತು ಕೈಪಾಡ್ನೇ ಎಡ್ಡೆ ಅವಯೇ ಅಂಚೆತ್ರ ಒಂಜಿ ಮಹಾಕಾವ್ಯ ಉಂಡು ಆ ಕಾವ್ಯ ನೀ ಬರೆಯಲ್ಲ ರಾಮಾಯಣ ಪಂಪಿನಂಚಿನ ಕಾವ್ಯ ಆದರ್ಶ ಪುರುಷ ಏನಂಚಿನ ರಾಮಚಂದ್ರೆ ಈ ಲೋಕಡು ಮರ್ಯಾದಾ ಪುರುಷೋತ್ತಮ ಅದು ಎಂಚ ಬದುಕೇ ಪಂಪಿನಂಚಿನ ಕತೆ ಕಣ್ಣಿಗೆ ಕಟ್ಟು ಲೆಕ್ಕ ಕೆಲವೇ ಶಬ್ದಲಿಡೋದಿಕ್ಕ ಪಂಪೆ ಅವೇನ ಆಧಾರಡು ಈ ಬರೆಯುಡು ಒಂದು ಪಂಡಿರಿಗೆ ನಾರದಿರು ಉಪದೇಶ ಮಲ್ತೇರಿಗೆ ಅಪಗ ಇಂಚನಾಯ್ತ ತಿರ್ಲು ಅಂದಕ್ಕೇನುವೆ ನಾರದಿರು ಪಂಪೇರು ತನ್ನ ಗುಣನಡತೆಯಲಿ ಮಾನವನು ದೇವರಾಗಲು ಸಾಧ್ಯವೆಂಬುದನು ತನ್ನ ಬಾಳಲಿ ತಾನು ನಡೆದಿರುವ ರಾಮ ಕಥೆಯನ್ನು ಬರೇ ಕಿವಿಯ ಚಿಕ್ಕಮ್ಮನಿಗೆ ತಂದೆ ಕೊಟ್ಟ ಮಾತಿಗೆ ರಾಮವನ ಕೈಲಿ ಗುಲುರ ಕಸರನು ಕೊಂದವರ ನಾಯಕ ಸೀತೆಯನು ಕದ್ದುದನು ತಿಳಿದು ಮಲೆನಾಡ ವೀರರನು ಕರೆದುಕೊಂಡು ಹಾಕಿದ್ದ ಕಲ್ಲ ಸೇತುವಿನಲ್ಲಿ ಸಮುದ್ರದ ತಡಿಗೆಲ್ಲರೂ ತಲುಪಿದ ಕಸರ ನದಿ ಬುಡವ ನಡೆಸಿ ಸತಿಯೊಡನ ಯೋಧೆಗೆ ಬಂದು ನಾಡನಾಡುತ್ತಿಗನು ಬಹಳ ಚುಟುಕಿನಲ್ಲಿ ಪೇಟುದರಿಂದಲಿದನು ಈ ಮಾಯಣರೆಂಬರು ಬಹಳ ಹಿರಿದಾಗಿ ಬರೆಯದೆನ್ನದೇ ರಾಮಾಯಣವೆನುತ್ತಲದು ಹೊಗಳಿಕೆ ಪಡೆಯಲಿ ರಾಮಾಯಣವೆನುತ್ತಲದು ಹೊಗಳಿಕೆ ಪಡೆಯಲಿ ಕೇಳೋ ನಾರದರು ಪಂಪೆರುವ ಋಷಿಯೇ ಕಾವ್ಯ ಬರೆವಡು ಪಂಡದ ಬ್ರಹ್ಮನ ಅನೂನಿಕ ಆತಂಡು ಸರಿ ಆಯ್ನ ಸಾಧಿದ ಅಂತ ಅಂಚಿಂಚಿತು ಒಂದುಲ್ಲತ್ತ ಬೇಜಾರು ಮಲ್ಪಡ ಈ ಬರೆವಡ ಆಯ್ನ ಕಾವ್ಯದ ಸೋವು ಹೆಚ್ಚಿ ನಾವು ಪಂಡದು ಚುಟುಕುಡುವಿಕೆ ಯಾನ ಪಂಪೆ ಒಂಜಿ ನರಮಾನಿ ಆದ ಪುಟ್ಟದು ಸಾಧನೆ ಹಿಡಿದು ಮಲ್ಲಾಯ ಆಯರ ಸಾಧ್ಯ ಉಂಟು ತನ್ನ ಗುಣನಡತೆಡು ಒರಿ ಮನುಷ್ಯ ಆಯ ಮಾಧವೇ ಮಹಾತ್ಮೆ ಆಯರ ಸಾಧ್ಯ ಉಂಟು ಅಂಚಿತ್ರ ಒಂಜಿ ಮಲ್ಲ ವ್ಯಕ್ತಿತ್ವ ಒಂದು ಕೆಂಡ ಅವು ಶ್ರೀರಾಮಚಂದ್ರವನ ರಾಮೇ ಅರಸು ಸಂತದಿನ ಪುಟ್ಟೆಂಡ ಅಂಡಲ ಚಿಕ್ಕಮ್ಮಗ ಅಮ್ಮೇರು ಕೊರನಂಚಿನ ಪಾತೆರಗು ಬೋಡಾದು ಸತ್ಯನು ಕಾಪ್ಯರ ಬೋಡಾದು ಕಾಡುಗು ಪೋಯಿ ಬೇತೆ ಬೇತೆ ರೀತಿಯಲ್ಲಿ ಎಡ್ಡೆಂದಿನಗಳಿಗೆ ಸಹಾಯ ಮಲ್ತೆ ದುಷ್ಟರಾಯನ ರಕ್ಕಸಿರೇನು ಕೆಂಗುಡಿರೇನು ನಾಶ ಮಲ್ತೆ ರಾವಣ ವಧೆ ಮಲ್ತದು ಅಯೋಧ್ಯೆಗೆ ಬರ್ತದು ರಾಮರಾಜ್ಯದ ಸ್ಥಾಪನೆ ಮಲ್ತೆ ಒಂದು ಚುಟುಕುಟು ರಾಮಾಯಣದ ಕತೆ ಮುಂದೆನೇ ಮಲ್ಲೆ ಮಲ್ತದು ಎಂಚ ಬೋಡ ಅಂಚ ಬರೆಳ ಅಂಚಿನ ಕಾವ್ಯ ಶಕ್ತಿ ತನ್ನಿಂತಾನೇ ನಿಕ್ಕೆ ಒದಗದು ಬರ್ಪುಂಡು ಒಂದು ಪಂಡದು ಮದಿಪು ಕೊರಿದು ನಾರದ ಮಹರ್ಷಿಗಳು ಪೋಯರು ಅಡೆಗು ಭಾರಿ ಸಂತೋಷೋಡು ಸಲ್ಮಂತೋಡು
ರಾಮಾಯಣ ಕಾವ್ಯ ರಚನೆ ಮಲ್ಪೆರಗು ಆಯ ಒಂಜಿ ತೀರ್ಮಾನ ದೆತ್ತೊಂದು ಕುಲ್ವೆಗೆ ಆ ಋಷಿ ವಾಲ್ಮೀಕಿ ಆ ರಾಮಾಯಣದ ಕತೆ ಅವು ಎಂಚ ಉಂಡು ಪನ್ಪಿನ ದುಮ್ಮುದ ಬಾಗುಡು ನಮ್ಮ ಕೇನ್ಗ ಇತ್ತೆ ನಮ್ಮ ಮಂದಾರ ಕೇಶವ ಭಟ್ರು ಬರೆಯಿನಂಚಿನ ಈ ಒಂಜಿ ಕಾವ್ಯ ಭಾರೀ ಸಮಯ ಅವು ತುಳುಟೆ ಇತ್ತುಂಡು ಸುರುಗಾರ 2 ಅಧ್ಯಾಯ ಬರೆಯರು ಐಡ್ದ ಬುಕ್ಕ ಇಡೀ ರಾಮಾಯಣದ ಬುಕ್ಕು ಬರೆಯರು ಅವೇನು ಬೆಳಗಾವುದ ವಜ್ರದೀಪ ಪ್ರಕಾಶನಗಳು ಪ್ರಕಟ ಮಲ್ದೇರು ಅವು ಆಯ್ನ ಬುಕ್ಕ ಕನ್ನಡ ಅಂಡರ್ನಾಗಲಿಗೆಲ್ಲ ಅವು ಮುಟ್ಟೋಡು ಬಂಡದು ಸ್ವತಃ ಕೇಶವ ಭಟ್ರೆ ಅವೇ ಶಬ್ದಗಳಿಂದ ಕನ್ನಡರು ತರ್ಜಮೆ ಮಾಡಿದು ಬರೆಯರು ಆಯ್ತು ಒಂಜಿ ಪರಿಚಯ ಆವಡು ಬಂದ್ಬಿಡಿಗೆ ಬಡದು ನಿಮ್ಮಲ್ಲ ಭಾಗವತರು ಅವೆಲ್ಲ ಅವಂತೆ ಓದುದು ಪಂಡೇರು ಇಡೀ ಕಾವ್ಯನು 7 ದಿನಟ್ಟು ಕೊರಿಯರ್ ಎಂಕ್ಲಿಗೆ ಸಾಧ್ಯ ಆಪುಜಿ ಆಂಡ ಸ್ವಾಮಿಲ್ಲ ಒಂಜಿ ನಿರ್ಪೋದ ಲೆಕ್ಕ ಅರ್ಧ ಭಾಗಡ್ದು ಬೋಜಿ ಇಡೀ ಕಥೆನೇ ಬರ್ಪಿಲೆಕ್ಕ ಈ ಒಂಜಿ ಹೇಳದೆ ರಾಮಾಯಣ ಆವಡು ಪನ್ಪುಣ ಕಾರಣಕ್ಕೆ ಪಡೋದು ಒಂತೆ ಇತ್ತೆ ಪುಂಚದ ಬಾಲ್ಯದ ಬಗೆಟ್ಟು ಒಂಜಿ ತೋರ ಮಟ್ಟಿಗೆ ಆಯ್ತು ಕಥಾ ಸಾರಾಂಶ ನಿಕ್ಲಿಗೆ ಪನ್ಯರ ಸಾಧ್ಯ ಉಂಡು ಅಂಚನೆ ಸುಮಾರು 22 ಅಧ್ಯಾಯ ಉಂಡು 7 ದಿನಟ್ಟು ಒಂದೇನು ನಮ್ಮ ಮುಗಿಪೊಡು ಬೇತೆ ಬೇತೆ ವಿದ್ವಾಂಸರು ಕಲಾವಿದರು ಸಂಗೀತಗಾರರು ನಮ್ಮೊಟ್ಟಿಗೂ ಸೇರೊಂದು ಈ ಕಜ್ಜನ್ನು ದುಂಬರಿಪೇರು ನನ್ನ ಇನ್ನಿತ ಮುಖ್ಯ ವಿಷಯ ಈ ಒಂಜಿ ಸುಗಿಪು ದುನಿಪು ಕಾರ್ಯಕ್ರಮದ ಉದಿಪನ ಮನೆಯ ಶಾಸಕರು ಬೊಕ್ಕ ಮಾತ ಗಣ್ಯರ್ನಕ್ಲು ಬತ್ತದ ಕೈ ಸೇರ್ದಿರು ಸ್ವಾಮಿಗಳನ್ನ ಸದೃಢ ಈ ಒಂಜಿ ಉದ್ಘಾಟನಾ ಸಮಾರಂಭ ಆಯ್ನಡ್ದು ಬುಕ್ಕ ಪಟ್ಲ ಸತೀಶ್ ಶೆಟ್ಲ ಎಂಗಳೊಟ್ಟಿಗೆ ಸೇರೋಣಿರು ಕಾರ್ಯಕ್ರಮ ಎಂಗಳ ದುಂಬರಿಪುವ ಮಾತೆಲ್ಲ ಸಹಕಾರ ಕೊರಡು ಪಂಡದು ಕೇಳೋದು ಸೇರ್ದಿನ ಮಾತ ಬಿನ್ನೆರೆಗಳ
ಸೊಲ್ಮೆ ಸಂದ ಒಂದಿಲ್ಲ ಅಂಚನೆ ಮಾಂತ ಬಂದುಲೆಲ್ಲ ಎದುಕೊನೊಂದಿಲ್ಲ ಏಳದೆ ಮಂದಾರ ರಾಮಾಯಣ 2022 ತುರು ವರ್ಲ್ಡ್ ಮಂಗಳೂರು ಧವಳತ್ರಯ ಜೈನ ಕಾಶಿ ಟ್ರಸ್ಟ್ ಮೂಡುಬಿದ್ರೆ ತುಳುಕೂಟ ಬೆದ್ರ ಬೊಕ್ಕ ಮಂದಾರ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಮೊಕಲ್ನ ಒಟ್ಟು ಸೇರಿಗೆಡು ತುಳು ರಾಮಾಯಣ ಪಾರಾಯಣ ಸಪ್ತಾಹ ಕಾರ್ಯಕ್ರಮ ತುಳು ವಾಲ್ಮೀಕಿ ಮಂದಾರ ಕೇಶವ ಭಟ್ರನ ತುಳು ಮಹಾಕಾವ್ಯದ ಸುಗಿಪು ದುನಿಕು ಕಾರ್ಯಕ್ರಮಗೂ ಬತ್ತಿನಂಚಿನ ಮಾತ್ರೆಲ್ಲ ಭಾರಿ ಮೋಕೆಡು ಈ ಸಭಾ ಕಾರ್ಯಕ್ರಮಗೂ ಸ್ವಾಗತ ಮಲ್ತೊಂದ ಎದುಕೊಂಡುಳ್ಳ ಇತ್ತೆ ಪ್ರಾರ್ಥನೆದ ಮೂಲಕ ಈ ಸಭಾ ಕಾರ್ಯಕ್ರಮನು ಶುರು ಮಲ್ಪಡೊಂದು ಶ್ರೀ ಪ್ರಮೋದ್ ಸಪ್ರೇರನ್ನು ವಿನಂತಿ ಮಲ್ತೊಂದುಳ್ಳೆ. ಪುಂಡು ಗುರಿಕಾರೆ ಮಲೆ ಮಗಳೆ ಮೋಕೆದ ಬಾಲೆ ಪುಂಡು ಗುರಿಕಾರೆ ಮಲೆ ಮಗಳೆ ಮೋಕೆದ ಬಾಲೆ ಉಂಡೆ ಚಕ್ಕುಲಿದರ್ತಿದಾನೆ ಮೋನೆ ಉಂಡೆ ಚಕ್ಕುಲಿದರ್ತಿದಾನೆ ಮೋಣೆ ತುಂಡು ದಾಡೆ ಕುಡಾರಿ ಕೈಡು ಪತ್ತಿನ ಸ್ವಾಮಿ ತುಂಡು ದಾಡೆ ಕುಡಾರಿ ಕೈದು ಪತ್ತಿನ ಸ್ವಾಮಿ ಮಂಡೆ ತಗ್ಗಾವೆ ಕಾಪುಲ ತಲೆ ಪುಕ್ಕಳೆದು ಮಂಡೆ ತಗ್ಗಾವೆ ಕಾಪುಲ ತಲೆ ಪುಕ್ಕಳೆದು. ವೇದಿಕೆಡಿತ್ತಿನ ಬಿನ್ನೆರೆನ ಅಂಚನೆ ಮಾತ ಬಂದುಲಿಲ್ನ ಸ್ವಾಗತ ಮಲ್ಪೆರುಲ್ಲಿರು ಮಂದಾರ ರಾಜೇಶ್ ಭಟ್ರು ಭಾಸ್ಕರ ಕಾಸರಗೋಡು ಬೇರು ಮಾತ್ರೆಲ್ಲ ಎದ್ಕೊಂಡ್ರು. ಪರಮ ಪೂಜ್ಯ ಶ್ರೀ ಶ್ರೀ ಚಾರುಕೀರ್ತಿ ಭಟ್ಟಾರಕ ಸ್ವಾಮೀಜಿಯಲ್ನ ಪಾದಗಳಿಗೆ ಸ್ಮರಣೆ ಸಾಷ್ಟಾಂಗ ಪ್ರಣಾಮ ಅಲ್ತಂತು ಕರಿ 4 ವರ್ಷ ಹೊಡ್ತು ಮಂದಾರ ಕೇಶವ ಭಟ್ ರಚನೆ ಮಲ್ತಿನಂಚಿನ ತುಳು ಮಹಾಕಾವ್ಯ ಮಂದಾರ ರಾಮಾಯಣದ ಪ್ರಚಾರ ಬೊಕ್ಕ ನಮ್ಮನ ತುಳು ಸಂಸ್ಕೃತಿ ಆಚಾರ ವಿಚಾರಗಳನ್ನು ತುಳುನಾಡದ ಜನಸಾಮಾನ್ಯರಿಗೆ ಅಕ್ಲನ ಇಲ್ಲ ಎತ್ತಾವಡು ಪಂಪಣ ಒಂದು ಉದ್ದೇಶಟು ಪ್ರತ್ಯೇಕವಾದ ತುಳು ಬರ್ಡ್ ಕುಡ್ಲ ಈ ಒಂದು ಸಂಸ್ಥೆತ ನೇತೃತ್ವಟು 3 ವರ್ಷ 4ನೇ ವರ್ಷ ನಿರಂತರವಾದ ಬೇತೆ ಬೇತೆ ಕಡೆಟ್ ಕಾರ್ಯಕ್ರಮ ಅಂತಂದಿತ್ತ ಈ ವರ್ಷ ಕರಿ ವರ್ಷ ಗುರುಕುಲ ಪನ್ನ ಲೆಕ್ಕನೆ ಮೂಡುಬಿದ್ರೆ ಈ ಜೈನ ಕಾಶಿ ಪಣಪಡ ಈ ಮೂಡುಬಿದ್ರೆಟ್ ಈ ಕಾರ್ಯಕ್ರಮ ಮಲ್ಪಡು ಪಣಪಣ ಆರ್ನ ಒಂಜಿ ಅನುಗ್ರಹ ರೂಪಡು ಈ ಕಾರ್ಯಕ್ರಮ ಈ ವರ್ಷ ಮಲ್ತಂದುಲ್ಲ ತುಳು ವರ್ಲ್ಡ್ ಕುಡ್ಲಲ ಅವೇ ರೀತಿ ಧವಳತ್ರಯ ಜೈನ ಕಾಶಿ ಟ್ರಸ್ಟ್ ಮೂಡುಬಿದ್ರೆ ತುಳುಕೂಟ ಬೆದ್ರ ಬಕ್ಕ ಮಂದಾರ ಪ್ರತಿಷ್ಠಾನದತ್ತ ವತಿಡ್ತು ಇನಿ ಈ ಕಾರ್ಯಕ್ರಮ 31ನೇ ತಾರೀಕು ಬೈಯಗ್ ಈ ಕಾರ್ಯಕ್ರಮ ದಕ್ಷಿಣ ಕನ್ನಡ ಒಂಜಿ ಅಶಾಂತಿದ ವಾತಾವರಣ ಮಧ್ಯಳು ಆಂಡಲ ಕಾರ್ಯಕ್ರಮ ನಮ್ಮ ಮುಂದೂಡೋಣ ಅಗತ್ಯ ಇಜ್ಜಿ ಒವೇ ರೀತಿ ಟಾಣ ಮಲ್ಪು ಕಾನಪಣ ಉದ್ದೇಶಡು ಐನದು ಬೇಕ ಆರಂಭ ಮಲ್ತದ್ದು ಬೇಕ ಉಂತ ಕಾನಪಣ ಉದ್ದೇಶಡು ನಮ್ಮ ಈ ಕಾರ್ಯಕ್ರಮ ಇನ್ನು ಶುರು ಮಾಡ್ತದ 6ನೇ ತಾರೀಕು ಮುಟ್ಟ ಕಾರ್ಯಕ್ರಮ ನಿರಂತರವಾದ ಮಧ್ಯಾಹ್ನ 2:30 ಗಂಟೆ ಹಿಡ್ದು ಬಯ್ಯ 6 ಗಂಟೆ ಮುಟ್ಟ ನಡುಪೆರಗೊಂಡು ಇನ್ನು ಬತ್ತಿನಲ್ಕನೆ ಮಾಂತೆರ್ಲ ಈ 6 ದಿನಲ್ಲ ಕಾರ್ಯಕ್ರಮ ಬರ್ತದ್ದು ನಮಗೆ ಸಹಕಾರ ಕೊರಡು ಪಣಪಣ ಉದ್ದೇಶಡು ಇನಿ ಎನ್ನ ಸ್ವಾಗತ ಕಾರ್ಯಕ್ರಮ ನೇರ ಸೀದಾವಾದ ಪೋಂದುಲ್ಲೆ ಸುರುಟಾತ್ ಈ ಕಾರ್ಯಕ್ರಮನು 2:30 ಗಂಟೆಗೆ ಸರಿಯಾತು ಜೈನ ಕಾಶಿ ನಮ್ಮನೆ ಮೂಡುಬಿದಿರತ ಈ ಸಂಸ್ಥಾನದ ಸ್ವಾಮೀಜಿ ಶ್ರೀ ಸ್ವಸ್ತಿ ಶ್ರೀ ಡಾಕ್ಟರ್ ಚಾರುಕೀರ್ತಿ ಭಟ್ಟಾರಕ ಪಂಡಿತಾಚಾರ್ಯ ಸ್ವಾಮೀಜಿ ಬೇರೆ ದೀಪ ಪ್ರಜ್ವಲನೆ ಮಲ್ತದೆ ನೇನು ಉದ್ಘಾಟನೆ ಮಲ್ತೇರು ಈ ಕಾರ್ಯಕ್ರಮದ 6 ದಿನ ನಿರಂತರವಾದ ನಡುಪೆರೆ ಉಂಡು ಆರೇನು ಸಮಸ್ತ ತುಳುನಾಡು ಜನಕುಲ ಪರವಾತು ಏನು ಉಡಲ್ ದಿಂಜಿತು ಹೃತ್ಪೂರ್ವಕವಾದ ಸ್ವಾಗತ ಮಾಡ್ತದೆ ಆರಿಗೆ ತುಳಸಿ ಹಾರಾರ್ಪಣೆ ಮಲ್ಪಡು ಪಂಡಿತ್ ಭಾಸ್ಕರ್ ರೈ ರಾಜೇಶ್ ಭಟ್ ಮೆರಟ ಅದೇ ರೀತಿ ರಾಜೇಶ್ ಆಳ್ವ ಆರ್ಕಲ್ಟ ಏನು ಕೇನಂತುಳೆ ದಯಮಲ್ತದ್ದು ಅಕ್ಲ ತುಳಸಿ ಮಾಲೆ ಪಾಡತು ಮಂದಾರ ಕೇಶವ ಭಟ್ರನ ಆ ಪುಸ್ತಕಂಲ ಕೊರತು ಎದುಕೊಂಡು ಪಣ್ಣದು ಏನು ಪ್ರೀತಿಪೂರ್ವಕ ಭಕ್ತಿಪೂರ್ವಕವಾದ ಕೇನಂತುಳೆ
ಇನ್ನಿತ್ತ ಈ ಕಾರ್ಯಕ್ರಮವು ಸ್ಥಳೀಯ ದಕ್ಷಿಣ ಕನ್ನಡದ ಉಸ್ತುವಾರಿ ಸಚಿವರಾಯಿನಂಚಿನ ಸುನಿಲ್ ಕುಮಾರ್ ಬರೋಡಿತ್ತು ಆಂಡ ಯಾಕಡೆ ಏನು ಪನ್ನಲಕನೆ ಮುಲ್ಪದ ಪರಿಸ್ಥಿತಿ ಚೂರು ತೊಂದರೆ ತಿಂದಾರು ಪಂಡೇರು ಕಾರ್ಯಕ್ರಮಗೂ ಬರೀರ ಆಪುಜಿ ಐಡ್ತಾರ ನಿಗ್ಲು ಕಾರ್ಯಕ್ರಮ ಮುಂದುವರಿಸಲೇ ನನ್ನ ದುಂಬುತ ಕಾರ್ಯಕ್ರಮಗೂ ಎನ್ನ ಪೂರ್ಣ ಸಹಕಾರ ಉಂಡು ಮಾಡ್ಪಣ ಒಂಜಿ ಪಾತ್ರನ ಕೊರತೇರು ಆಂಡ ಮುಲ್ಪ ಇನಿ ಆರೇಡ್ತಲ ಒಂಜಿ ಎಡ್ಡ ರೀತಿ ನಮಕು ಮಾಂತರಿದಿಲ್ಲ ಸಹಕಾರ ಕೊರ್ಪಣಂಚಿನ ಮುಲ್ಪ ಸ್ಥಳೀಯ ಶಾಸಕರಾಯಿನ ಶ್ರೀ ಉಮಾನಾಥ್ ಕೋಟ್ಯಾನ್ ಆರು ಬೈದಿರು ಸರಿಯಾದ ಸಮಯಕ್ಕೆ ಬರ್ತದೆ ಮುಲ್ಪ ಕುಲತೇರು ಅರ್ಧ ಮುಕ್ಕಾಲು ಗಂಟೆ ಈ ಪ್ರವಚನಗಳ ಆರು ಶ್ರವಣ ಮಲ್ತೇರು ಆರಿಗೆ ನಮ್ಮ ನಿಖಿಲ ಮಾಂತರ್ಲ ಪರವಾತ ಏನು ಹೃತ್ಪೂರ್ವಕವಾಯಿನ ಸ್ವಾಗತ ಕೊರಪೆ ಆರಿಗೆ ರಾಜೇಶ್ ಭಟ್ರ ಪುಸ್ತಕಗಳ ವೀಳ್ಯ ಕೊರತು ಆರಿನ ಎದುಕೊಂಡು ಪಣ್ಣದು ಕೆಣತುಲ್ಲೆ ಅವೇ ರೀತಿ ಇನಿ ನಮಗೂ ಮುಲ್ಪ ನಮ್ಮೊಟ್ಟಿಗೆ ತಿರಂಚಿನ ಬಿನ್ನೆರು ಪಟ್ನಶೆಟ್ಟಿ ಸುದೇಶ್ ಕುಮಾರ್ ಆರೆ ಈ ಕಾರ್ಯಕ್ರಮಗೂ ಮೂಲ ಬೈದೇರು ಆರೆಗೆ ನಿಖಲ ಮಾಂತರ್ಲ ಪರಬಾತ್ ಎದುಕೊಂತಲ್ಲ ಆರೆಗೆ ರಾಜೇಶ್ ಭಟ್ರ ವೀಳ್ಯ ಕೊರತು ಅವೇ ರೀತಿ ಪುಸ್ತಕ ಕೊರತು ಪ್ರೀತಿಪೂರ್ವಕ ಎದುಕೊಂತಲ್ಲ ಇನ್ನಿತ ಈ ಕಾರ್ಯಕ್ರಮಗೂ ನನಗೆ ಬಿನ್ನೆರಾತ್ ಬದ್ದೇರು ಯಾಕಡೆ ಪ್ರವಚನಗೂ ಬಾರಿ ಪೊರ್ಲುಟೆ ಐನು ವಾಚನ ಮಲ್ತಿನಂಚಿನ ಭಾಸ್ಕರ್ ರೈ ಆರು ಕರ್ನಾಟಕ ರಾಜ್ಯಡು ಇಜ್ಜಂದಿನಂಚಿನ ಕಾರ್ಯಕ್ಷೇತ್ರ ಧಾರ್ಮಿಕ ಅವಡ ಸಾಂಸ್ಕೃತಿಕ ಕಾರ್ಯಕ್ಷೇತ್ರ ಭಾಸ್ಕರ ರೈ ಇಜ್ಜಂದಿನ ಕಾರ್ಯಕ್ರಮ ಇಜ್ಜಿ ಆರು ಈ ಕಾರ್ಯಕ್ರಮವನ್ನು ಆರಂಭಡು ಬಾರಿ ಪೊರ್ಲುಟೆ ಬಾರಿ ಈ ಬತ್ತನಗಳಿಗೆ ಬಾರಿ ಪೊರ್ಲೆ ಕೊಸಿಟೆ ಐನು ವಿವರಣೆ ಮಲ್ತಾರೆ ಆರಿಗೆ ಎಂಕ್ಲ ಎದುಕೊಂತುಲ್ಲ ಆರಿಗೆ ಭಾಸ್ಕರ ರಾಜೇಶ್ ಭಟ್ ಪುಸ್ತಕಲ ವಿಳ್ಳೆಲೆ ಕೊರತು ಎದುಕೊಂತುಲ್ಲ ಅವೇ ರೀತಿ ಇನಿ ಈ ಕರಿ ಮೂಜಿ 4 ವರ್ಷಡ್ತು ಈ ಕಾರ್ಯಕ್ರಮಡು ಒಂದು ಪ್ರತ್ಯೇಕವಾದ ಕಾರ್ಯಕ್ರಮ ದೀವಂತಿತ್ತ ಅವು ದಾದ ಬಂಡ ಮಂದಾರ ಸಮ್ಮಾನ ಪಣಪಣಂಚಿನ ಆರ್ನ ಪುದಾರ್ಡ್ ಒಂಜಾತು ಜನಗಳಿಗೆ ಆಯ್ತು ಸಾಧನೆ ಮಲ್ತಿಂಚಿನ ವ್ಯಕ್ತಿಗಳಿಗೆ ಎಂಕಲ ಗೌರವ ಕೊರಂತುಲ್ಲ ಅವು ಈ ಇನಿತ್ತ ದಿನಟ್ಟು ಈ ಸಮ್ಮಾನವನ್ನು ಪಡೆಯರೆ ಅರ್ಹತೆ ಇತ್ತನಂಚಿನ ವ್ಯಕ್ತಿ ಪಂಡ ಅವು ಒಂಜಿ ವ್ಯಕ್ತಿ ಅವು ಡಾಕ್ಟರ್ ಮೊಗಸಾಲೆ ಆರು ಬೈದೆ ಆರೆಗೆ ಆರು ಮಲ್ಲ ಒಂಜಿ ಸಾಹಿತ್ಯಗೂ ಬಡದು ಬೆಂದಿನಂಚಿನಾರು ಆರೆಗೆ ಇನಿತ ಈ ಮಂದಾರ ಸಮ್ಮಾನನು ಎಂಗ್ಲ ಕೊರಂತುಲ್ಲ ಆರೆಗ್ಲ ಎದುಕೊಂತುಲ್ಲ ಪ್ರೀತಿಪೂರ್ವಕವಾತ್ ರಾಜೇಶ್ ಭಟ್ಟಾರು ವೀಳ್ಯ ಕೊರತು ಪುಸ್ತಕ ಕೊರತು ಎದುಕೊಂತುಲ್ಲ ಅವೇ ರೀತಿ ಇನಿ ಈ ಚಾವಡಿ ನಮ್ಮೊಟ್ಟಿಗೊಳ್ಳೆರು ಇನಿ ಒಂಜಿ ದಿನದ ಕಾರ್ಯಕ್ರಮವನ್ನು ಪ್ರಾಯೋಜಕತ್ವ ಮಲ್ಪಣಂಚಿನ ಬೆದ್ರ ತುಳುಕೂಟದ ಅಧ್ಯಕ್ಷರಾಯಿನಂಚಿನ ಧನಕೀರ್ತಿ ಬಲಿಪರ್ಣ್ಯರು ಆರು ನಮ್ಮೊಟ್ಟಿಗೆ ಕರಿ ಒಂಜಿ 10-15 ದಿನ ನಮ್ಮೊಟ್ಟಿಗೆಲ್ಲ ಉಳ್ಳೇರು ಆರ್ಲ ಈ ಮಿತ್ತ ಚಾವಡಿ ಬದುಕುಳಿದಾರೆ ಆರಿಗೆ ಪ್ರೀತಿಪೂರ್ವಕ ಎದುಕೊಂತುಲ್ಲ ಯುಗ ಪುರುಷತ ಕಿನ್ನಿಗೋಳಿ ಯುಗ ಪುರುಷತ ಭುವನಾಭಿರಾಮಂದು ಪಣ್ಣಗ ಅದರ ಪ್ರತ್ಯೇಕವಾದ ಪರಮಣಗತ್ತೆ ಅಜ್ಜಿ ನಿತ್ಯ ದಿನನಿತ್ಯ ಆರ್ನ ಪುದರ್ ಕೇನಂದನಂಚಲಿ ಏರ್ಲೊಪ್ಪಂದು ಪತ್ರಿಕಾ ಅವಡು ದೃಶ್ಯ ಮಾಧ್ಯಮ ಅವಡು ಸಾಂಸ್ಕೃತಿಕ ಸಾಹಿತ್ಯಿಕ ಚಟುವಟಿಕೆ ದಿನಂಪ್ರತಿ ಮಾಲ್ಪನಂಚಿನ ಒಂಜಿ ವ್ಯಕ್ತಿ ಆರು ಭುವನಾಭಿರಾಮಿ ಉಡುಪ ಆರೆಗ್ಲ ಎಂಕ್ಲ ಈ ಸರಿತ ಮಂದಾರ ಸಮ್ಮಾನ ಪ್ರಶಸ್ತಿನ ಕೊರಂತುಲ್ಲ ಆರೆಗ್ಲ ಪ್ರೀತಿಪೂರ್ವಕದು ಎನ್ಕ್ಲ ಎದುಕೊತ್ತಿಲ್ಲ ನಂಜಿ ಬಿನ್ನೆ ಇಂಥ ಈ ಕಾರ್ಯಕ್ರಮ ಬೈದು ಒಳ್ಳೆರು ಶ್ರೀ ಯುವರಾಜ್ ಜೈನ್ ಗುರ್ಕಾರರು ಎಕ್ಸಲೆಂಟ್ ಕಾಲೇಜಿ ಕಲ್ಲಬೆಟ್ಟು ಆರು ಈ ಕಾರ್ಯಕ್ರಮ ಬತ್ತುಲ್ಲೇರು ಆರೆಗ್ಲ ಎಂಕ್ಲ ಪ್ರೀತಿಪೂರ್ವಕವಾದ ಎದುಕೊಂತುಲ್ಲ ರಾಜೇಶ್ ಭಟ್ ಆರೆಗೆ ವೀಳ್ಯ ಕೊರತು ಪುಸ್ತಕ ಕೊರತು ಪ್ರೀತಿಪೂರ್ವಕ ಎದುಕೊಂತುಲ್ಲ ಅವೇ ರೀತಿ ಸ್ವಲ್ಪ ಈ ಮಿತ್ತ ಚಾವಡಿ ಇತ್ತಲ್ಲ ಜಾಸ್ತಿ ಎದುಕೊಡನೆ ನಿಕ್ಲೆ ಕಾಪುಂಡು ಈ ಕಾರ್ಯಕ್ರಮಗೂ ನಿಕ್ಲಿ ಇದು ಸಂಕೇಟ್ ಬೈದರ್ ಈ ನನ್ನ ದುಂಬುಗಳ ಆಜಿ ದಿನ ನಡುಪಣಂಚಿನ ಕಾರ್ಯಕ್ರಮಗಳ ನಿಕ್ಲ ಪೂರ ಆ ಸಮಯಕ್ಕೆ ಸರಿಯಾದ ಬದುಕು ಈ ಕಾರ್ಯಕ್ರಮವನ್ನು ಪೊರ್ಲು ಮಂತು ಕೋರ್ಪಣೆ ಮಾತ್ರತ್ತು ನನ್ನ ದುಂಬುಗು ಈ ಮಂದಾರ ರಾಮಾಯಣ ಈ ದಕ್ಷಿಣ ಕನ್ನಡ ಮಾತ್ರತ್ತು ನಮ್ಮನ್ನ ರಾಷ್ಟ್ರಟೆ ಒಂಜಿ ಇತಿಹಾಸ ನಿರ್ಮಾಣ ಮಲ್ಪಣಂಚಿನ ಕೆಲಸಗೂ ನಿಕ್ಲು ಮಾತ ಕೈ ಜೋಡಣೆ ಮಲ್ಪಡು ಪಣದು ಪ್ರೀತಿಪೂರ್ವಕವಾದ ಕೇಳೋಣದು ನಿಕ್ಲಿಗೆ ಮಾತ ಎದುಕೊಂತು ಕಾರ್ಯಕ್ರಮವನ್ನು ಮುಂದುವರಿಸಬಾಡತ್ತು ಏನು ಕೇಳೋಣ ತುಳು ವರ್ಲ್ಡ್ತ ಈ ಲೆಕ್ಕಟು ಈ ಕಾರ್ಯಕ್ರಮನು ಇಡೀ ಜಗತ್ತಿನಿ ತೂರಂತುಂಟು ಲಕ್ಷಾಂತರ ತುಳುವೆರ ಮಾತ್ರತ್ತು
ಧರ್ಮಾಭಿಮಾನಿಗಳು ಇನಿ ದೇಶ ವಿದೇಶಡು ತುಳು ವರ್ಲ್ಡ್ ಮೂಲಕ ಈ ಕಾರ್ಯಕ್ರಮ ವೀಕ್ಷಣೆ ಮಂತೊಂದುಲ್ಲೇರು ಆಕ್ಲೆಗ್ಲ ಐತ ಸಂಬಂಧಪಟ್ಟ ಕ್ಯಾಮರಾಮ್ಯಾನ್ ಅವಡು ಐತ ಕೆಲಸ ಮಾಡ್ಪಣಕ್ಲ ಪೂರ ಎಂಕ್ಲ ತುಳುನಾಡದ ಗುರಿಕಾರನಕ್ಲೆಗ್ಲ ತುಳು ವರ್ಲ್ಡ್ ಪೂರ ಸಂಸದ ಸದಸ್ಯನಕ್ಲೆಗ್ಲ ಎಂಕ್ಲ ಪ್ರೀತಿಪೂರ್ವಕ ಬಾತು ಎದುಕೊಂತಲ್ಲ ಅವೇ ರೀತಿ ಮೂಲು ಕರಿ ಈ ಕಾರ್ಯಕ್ರಮ ಮಲ್ಪುಣಗ ಐತ ಪ್ರಚಾರಕ್ಕೂ ಬಡತ್ ಪತ್ರಿಕೋಷ್ಠಿ ಮಲ್ಪುಣಗಲ ಐದು ದುಂಬಲ ನನಗಲ ಪ್ರಚಾರ ಕೊರ್ನಂಚಿನ ದೃಶ್ಯ ಮಾಧ್ಯಮಗಳ ತುಪ್ಪು ಮಾಧ್ಯಮ ಪ್ರತಿನಿಧಿಗಳ ತುಪ್ಪು ಅಕ್ಲೆಗಳ ಪ್ರೀತಿಪೂರ್ವಕವಾದ ಎಂಗ್ಲ ಎದುಕೊಂತುಲ್ಲ ನನ್ನ ಮಾಂತರೆಗಳ ಪ್ರತ್ಯಕ್ಷ ಪರೋಕ್ಷ ಮಾಂತರೆಗಳ ಸಹ ಎದುಕೊಂತು ಕಾರ್ಯಕ್ರಮ ಮುಂದುವರಿಸುವಂತಲ್ಲ. ಇತ್ತೆ ಈ ಸಭಾ ಕಾರ್ಯಕ್ರಮಡು 7 ದಿನ ನಡಪುನಂಚಿನ ಈ ಕಾರ್ಯಕ್ರಮದ ಒಂದು ಸಾಂಕೇತಿಕವಾಯಿನ ಉದೀಪನನ್ನು ಮನಪೆರುಳ್ಳರು ಮಾನ್ಯ ಶಾಸಕರು ಮಂದಾರ ಕೇಶವ ಭಟ್ರನ ಕುಟುಂಬದ ಆತ್ಮೀಯರು ಹಿತೈಷಿಗಳಾರು ಮಂದಾರರನ್ನ ಇಲ್ಲಾಗ ಒಂದು ಕಜಾವದ ಸಮಸ್ಯೆ ಬಂದಾಗ ಸುರೂಕು ಐಕ ಸ್ಪಂದನೆ ಕೊರ್ನಂಚಿನ ಒಂಜಿ ಜನಪ್ರತಿನಿಧಿ ನಮ್ಮ ಮಾನ್ಯ ಶಾಸಕರು ಅಂಚನೆ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಾದಿತ್ತನಂಚಿನ ಸಂದರ್ಭಡು ಮಂದಾರ ಕೇಶವ ಭಟ್ರನ ಸುಮಾರು ಕಾರ್ಯಕ್ರಮಗಳನ್ನು ಮಾಡ್ತದ ಆರಿಗೆ ಗೌರವ ಕೊರ್ನಾರು ಮಂದಾರ ಕೇಶವ ಭಟ್ರನ ಕೈತಲ್ದ ಊರ್ದಾರ ಮಾನ್ಯ ಶಾಸಕರು ಮೂಡುಬಿದಿರೆದ ಇನಿತ್ತ ಈ ಬೆಳವಣಿಗೆಗೆ ಒವು ಪೂರ ಸೌಲಭ್ಯಗಳು ಬೋಡೋ ಐಕ್ಕಬೋಡದು ರಾತ್ರಿ ಪಗಲಿಂದ ಪಂಡದು ಬೆನೊಂದುಪ್ಪಿನಂಚಿನ ಮಾನ್ಯ ಶಾಸಕರು ಮಂದಾರ ರಾಮಾಯಣದ ಕೃತಿನ ಇನಿತ್ತ ಈ ಸುಗಿಪಿಡು ಇತ್ತನಂಚಿನ ಭಾಸ್ಕರ ಈ ಕುಕ್ಕುವಳ್ಳಿರೆಗೆ ಕೈ ಬದಲ್ತದ ಉದ್ಘಾಟನೆ ಮಾಡ್ಪಡೊಂದು ಅವರೇನು ಗೌರವಪೂರ್ವಕವಾಗದು ವಿನಂತಿ ಮಲ್ತೊಂದಿಲ್ಲ. ಇತ್ತೆ ಒಂಜಿ ಬಾರಿ ಪೊರ್ಲುದ ಅಂಚನೆ ಗಮನಾರ್ಹವಾಯಿನಂಚಿನ ಒಂಜಿ ಕಾರ್ಯಕ್ರಮಗೂ ಪೋವೊಂದಿಲ್ಲ. ಮಂದಾರ ಕೇಶವ ಭಟ್ರಿಗೆ ಜೋಕ್ಲು ಪಂಡ ಬಾರಿ ಪ್ರೀತಿಗೆ ಜೋಕ್ಲೆ ನಂಬಿತ್ತಿಡು ಆರ ದೇವರೇನು ತೂವೊಂದಿತ್ತಿರು ಪನ್ಪಿನ ಪಾತೆರ ಉಂಡು. ಇನಿ ಮಂದಾರ ಕೇಶವ ಭಟ್ರನ ಸಮುದಾಯದ ಒಂಜಿ ಪುಣ್ಣಬಾಲೆನ ನಮ್ಮ ಮೂಲ ಈ ವೇದಿಕೆಡು ಆಲೆಗೆ ಸನ್ಮಾನ ಮಲ್ಪೆರವಲ್ಲ. ಬಹುಮುಖ ಪ್ರತಿಭೆ ಆಯ್ನಂಚಿನ ಕುಮಾರಿ ಸುನಿಧಿ ಎಸ್ ಚಿಂಚಲ್ಕರ್ ಕೊಪ್ಪಂದಡ್ಕ ಮಿತ ಚಾವಡಿಗೆ ಬರೋಡು ಸನ್ಮಾನ ಪೀಠೋಡು ಕುಲ್ಲೋಡು ಒಂದು ಪ್ರೀತಿಪೂರ್ವಕವಾದ ವಿನಂತಿ ಮಲ್ತೊಂದಿಲ್ಲ. ಯಾರಿಗೆ ಕೊಡ್ತಾರೆ ಕೊಡ್ತಾರೆ ಯಾರಿಗೆ ತಾನೇ ಕೈಯಾರೆ ಬುಡುಪಾಯಿನಂಚಿನ ಮಂದಾರ ಕೇಶವ ಭಟ್ರನ ಒಂಜಿ ಭಾವಚಿತ್ರನು ಸುರುಕು ಟ್ರಸ್ಟ್ದ ಅಧ್ಯಕ್ಷರಾಯಿನಂಚಿನ ರಾಜೇಶ್ ಭಟ್ರಿಗೆ ಕೋರೋಡು ನಡೆದು ಅರಡ ವಿನಂತಿ ಮಲ್ತೊಂದಿಲ್ಲ. ಸುನಿಧಿ ಎಸ್ ಚಿಂಚಲ್ಕರ್ ಈ ಸನ್ಮಾನ ಪೀಠೋಡು ಕುಲ್ಲೋಡು ಒಂದು ಪ್ರೀತಿಡಕ್ಕೇನೊಂದಿಲ್ಲ. ಕಲ್ಲಮುಣ್ಕೂರಿನ ಗುಂಡಿಯಡ್ಕ ಸಮೀಪದ ಕೊಪ್ಪಂದಡ್ಕದ ಗ್ರಾಮೀಣ ಪ್ರತಿಭೆ ಕುಮಾರಿ ಸುನಿಧಿ ಎಸ್ ಚಿಂಚಲ್ಕರ್ ಇವರು ಕೊಪ್ಪಂದಡ್ಕದ ಕೃಷಿಕ ಶ್ರೀ ಸದಾನಂದ ಚಿಂಚಲ್ಕರ್ ಶ್ರೀಮತಿ ಸರಸ್ವತಿ ಎಸ್ ಚಿಂಚಲ್ಕರ್ ಇವರ ಪುತ್ರಿ. ಮಾಸ್ಟರ್ ಸಂಜಯ್ನ ಅವಳಿ ಸಹೋದರಿ. ಪ್ರಸ್ತುತ ಆಳ್ವಾಸಿನ ಪ್ರಥಮ ವರ್ಷದ BSc ವಿದ್ಯಾರ್ಥಿನಿ. ಕಲ್ಲಮಣ್ಕೂರು ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆಯ 7ನೇ ತರಗತಿಯ ವಾರ್ಷಿಕ ಪರೀಕ್ಷೆಯಲ್ಲಿ ಪ್ರಥಮ ಸ್ಥಾನ ಈಕೆ. ಜೈನ ಹೈಸ್ಕೂಲ್ ಮೂಡುಬಿದಿರೆಯ 2018-19 ಸಾಲಿನ SSLC ಪರೀಕ್ಷೆಯಲ್ಲಿ 625ಕ್ಕೆ 613 ಅಂಕ ಪಡೆದು ಜೈನ ಹೈಸ್ಕೂಲಿಗೆ ಪ್ರಥಮ ಸ್ಥಾನವನ್ನು ಪಡೆದವಳು. ಜೈನ್ ಜೂನಿಯರ್ ಕಾಲೇಜು ಮೂಡುಬಿದಿರೆ ಇಲ್ಲಿಯ ಸೆಕೆಂಡ್ PUCಯಲ್ಲಿ 2020-21ನೇ ಸಾಲಿನಲ್ಲಿ 600ಕ್ಕೆ 600 ಅಂಕ ಪಡೆದಂತಹ ಪ್ರತಿಭಾನ್ವಿತೆ. ಜೈನ್ ಹೈಸ್ಕೂಲ್ನಲ್ಲಿ ಕಲಿಯುತ್ತಿರುವಂತಹ ಸಂದರ್ಭದಲ್ಲಿ ಬೆಂಗಳೂರಿನ ವಿಶ್ವವಿದ್ಯಾನಿಲಯ ನಡೆಸಿದ ರಾಜ್ಯ ಮಟ್ಟದ ಸಂಸ್ಕೃತ ಪ್ರಬಂಧ ಸ್ಪರ್ಧೆಯಲ್ಲಿ ಪ್ರಥಮ ಸ್ಥಾನವನ್ನು ಈಕೆ ಪಡೆದಿದ್ದಾಳೆ.
14ನೇ ರಾಜ್ಯ ಮಟ್ಟದ ಚಿತ್ರಕಲಾ ಸ್ಪರ್ಧೆಯಲ್ಲಿ ಕಲಾರತ್ನ ಹಾಗೂ 15ನೇ ರಾಜ್ಯ ಮಟ್ಟದ ಚಿತ್ರಕಲಾ ಸ್ಪರ್ಧೆಯಲ್ಲಿ ಕಲಾಚಿಗುರು ಪ್ರಶಸ್ತಿಯನ್ನು ಈಕೆ ಬಾಚಿಕೊಂಡಿದ್ದಾಳೆ. ಜೂನಿಯರ್ ಗ್ರೇಡ್ ಭರತನಾಟ್ಯದಲ್ಲಿ 93% ಅಂಕಗಳನ್ನು ಪಡೆದು 2018ರ ಸಕ್ಷಮ್ ರಾಷ್ಟ್ರೀಯ ಸ್ಪರ್ಧೆಯ ಪ್ರಬಂಧ ಸ್ಪರ್ಧೆಯಲ್ಲಿ ರಾಷ್ಟ್ರಮಟ್ಟದಲ್ಲಿ ಪ್ರಥಮ ಸ್ಥಾನವನ್ನು ಪಡೆದು ಜನವರಿ 16, 2019ರಂದು ನವದೆಹಲಿಯಲ್ಲಿ ನಡೆದಂತಹ ಪ್ರಶಸ್ತಿ ಪ್ರದಾನ ಸಮಾರಂಭದಲ್ಲಿ ಲ್ಯಾಪ್ಟಾಪ್, ಪ್ರಶಸ್ತಿ ಫಲಕ ಹಾಗೂ ಸಿಂಗಾಪುರದ ಪ್ರವಾಸದ ಸೌಲಭ್ಯವನ್ನು ಮುಡಿಗೆ ಏರಿಸಿಕೊಂಡ ಈಕೆ ಹಲವು ಸಂಘ ಸಂಸ್ಥೆಗಳಿಂದ ಸನ್ಮಾನಿಸಲ್ಪಟ್ಟಿದ್ದಾಳೆ. ಚಿತ್ರಕಲೆ, ಕೊಳಲು ವಾದನ, ಕೀಬೋರ್ಡ್, ಹಾರ್ಮೋನಿಯಂ ನುಡಿಸುವುದು ಕುಮಾರಿ ಸುನಿಧಿಯ ಇತರ ಹವ್ಯಾಸಗಳು. ಈ ಮಾತ ಅಲ್ನ ಬೇತೆ ಬೇತೆ ರೂಪದ ಪ್ರತಿಭೆಯನ್ನು ಗುರುತಿಸಾದ ಇನಿ ಈ ಮಿತ್ತ ಚಾವಡಿದು ಮಾಂತ ಬಿನ್ನರ್ನಲ್ಲ ಎದುರುಡು ಅಲ್ಲಿನ ಸನ್ಮಾನ ಮಲ್ತೊಂದುಲ್ಲ ಮಾಂತ ಗಣ್ಯರ್ಲ ಅಲ್ಲಿಗೆ ಸನ್ಮಾನವನ್ನು ಮಲ್ಪಡು ಮಾಡೋದಕ್ಕೇನೋನ್ವೆ. ಮಂದಾರ ಕೇಶವ ಭಟ್ರನ ಸುಪುತ್ರಿ ಶ್ರೀಮತಿ ಶಾರದಾಮ್ನಿ ಬೇರು ಗೌರವ ಮಲ್ತೊಂದುಲ್ಲೇರು. ಸುನಿಧಿ ಎಸ್ ಚಿಂಚಲ್ಕರ್ಗೆ ಸೋಲ್ಮೇಲು ಇತ್ತೆ ವೇದಿಕೆಡು ಬಾರಿ ಪೊರ್ಲುದ ಭಾಳ ನಡುತ್ತ ಕಾರ್ಯಕ್ರಮ ಒಂದು ನಮ್ಮೆಟ್ಟಿಂಚಿಂದ ಗೌರವಾನ್ವಿತರನ್ನು ತಮ್ಮನ ಬೊಮ್ಮನ ಮಲ್ಪಣಂಚಿನ ಒಂಜಿ ಕೆಲಸ ಇನಿತ ಡಾಕ್ಟರ್ ನಾ ಮೊಗಸಾಲೆ ಬೆರು ಸನ್ಮಾನ ಪೀಠಗೂ ಏರೋಡು ಒಂದು ಆರೇನ ಕೇಳೊಂದುಲ್ಲೆ ಅಂಚನೆ ನಮ್ಮರೆ ಆಯ್ನಂಚಿನ ಶ್ರೀ ಭುವನಾಂಬಿ ರಾಮ ಉಡುಪ ಬೆರ್ಲ ಸನ್ಮಾನ ಪೀಠಡು ಕುಲ್ಲೋಡು ಒಂದು ಆರೇನ ಗೌರವಪೂರ್ವಕವಾದ ವಿನಂತಿ ಮಂತೊಂದುಲ್ಲೆ. ಸಂಘಟಕರಾದಲ ಸಾಹಿತಿಯಾದಲ ಬಾರಿ ಮಲ್ಲ ಪೆರ್ಮೆದ ಪುದರಿತ್ತನಾರು ನಮ್ಮ ಡಾಕ್ಟರು ನಾ ಮೊಗಸಾಲೆರು ಮಲಮಲ್ಲ ಸಾಹಿತ್ಯದ ಪ್ರಶಸ್ತಿಗಳು ಬತ್ತದನ್ನು ನಾಡ್ಲ ಇನ್ನಿಂದು ಒಂದು ಎಲ್ಲಿಯ ಕಾರ್ಯಕ್ರಮಡು ಆರು ಮನಸ್ಸು ದಿಂಜಿದ ನಮ್ಮ ಜೊತೆ ಕುಲ್ಲೇರು ನೆಕೊಂಜ ಒಂಜಿ ಕಾರಣ ಪಂಡ ಮಂದಾರ ಕೇಶವ ಭಟ್ರನ ಬಾರಿ ಕೈತಲ್ದ ಒಡನಾಡಿಯಾದ ಮಂದಾರ ಕೇಶವ ಭಟ್ರೇನ ದಕ್ಷಿಣ ಕನ್ನಡ ಜಿಲ್ಲೆದಾದ್ಯಂತ ಆರೇನು ಕೊನೋದು ಆರೆಗೆ ಗೌರವ ಬರ್ಪನಂಚಿನ ಮಾಂತನಂಚಿನ ಮಾನ್ಯರು ಡಾಕ್ಟರ್ ಮೊಗಸಾಲೇರು ಆರೇನು ಇನ್ನಿ ಮಾಂತರ್ನಲ ಎದುರುಡು ಈ ಟ್ರಸ್ಟ್ದ ಪರವಾದ ಗೌರವಪೂರ್ವಕವಾದ ಸನ್ಮಾನ ಮಾನ್ ಪೆರವುಲ್ಲ. ಅಂಚನೆ ಸಂಘಟಕರಾದ ನಮ್ಮ ಜೊತೆಗೆ ಇಪ್ಪನಾರು ಭುವನಾಭಿರಾಮ ಉಡುಪೇರು ಎಕಡೆ ಸ್ವಾಗತದ ಸಂದರ್ಭಡು ಪನ್ನಲಕ್ಕೆ ನಾರೇನು ಪರಿಚಯ ಆಲ್ಪಡೇನು ಅಗತ್ಯ ಇಜ್ಜಿ ರಡ್ಡು ಜನವಲ್ಲ ನಮ್ಮ ವೇದಿಕೆಗೆ ಅಲ್ಲ ಒಂಜಿ ಔಪಚಾರಿಕವಾದ ಪನ್ಪುಣದಂಡ ಯುಗ ಪುರುಷ ಕಿನ್ನಿಗೋಳಿದ ಮುಖಾಂತರ ಈ ವರ್ಷ ಎನ್ನ ಅಂದಾಜಿಡಿ 75ನೇ ವರ್ಷವನ್ನು ಆಚರಿಸ ಒಂದು ಪನ್ಪುಣವಲ್ಲ ನಂಗೆ ಒಂಜಿ ಭಾರಿ ಪೆರ್ಮೆದ ವಿಷಯ ಅರ್ನ ಅಮ್ಮೆರೇನೆ ಹಿಡ್ದು ಸುರುವಾಯಿನಂಚಿನ ಒಂಜಿ ಕೂಟಾವು ಐತ ಮೂಲಕ ಬೋಡೈನಾಥ್ ಕನ್ನಡದ ಕೆಲಸವನ್ನು ಮಲ್ತನಾರ ಭುವನಾಭಿರಾಮ ಉಡುಪೇರು ಆರೆಲ್ಲ ಈ ಪುರ್ಲದ ಸಂದರ್ಭಡು ಸನ್ಮಾನ ಮಾನ್ಪಡು ಚಾರುಕೀರ್ತಿ ಬಟ್ ಏತು ಪೊರ್ಲುಂಡೊಂದು ಪಂಡು ತೂವಡೊಂದ ಭೂತದ ಕೋಲಲೆಗು ಪೋಡು ಕನ್ನಡಡು ಎಂಚ ಹಳೆಗನ್ನಡ ನಡುಗನ್ನಡ ಉಂಡ ಅಂಚನೆ ನಿಜವಾಯನ ಒಂಜಿ ಭಾಷೆದ ಪೊರ್ಲುಪ್ಪುನೆ ಭೂತಾರಾಧನೆ ಕಲೆಕ್ಟ್ ಮಾತ್ರ ನಮ್ಮ ದೇಶ ನಾಶಾತನ ಒರಿಜಿನಲ್ ತುಳುನು ತೂವಡೊಂದಾಂಡ ಮಂದಾರ ಕೇಶವ ಭಟ್ರು ಎಂಕ ಏತು ಖುಷಿ ಆಂಡಂದು ಪಂಡ ಇಂಕಲ್ನ ಕಿಂಜ ಕನ್ನಡ ಸಂಘಗೆ ಬೇಲಾಡಿ ಶಾಲೆಗಾರಿನ ಲೆ ಮಾತ್ರ ಎನ್ನ ಬುಡದಿಗಲ
ಕೇಶವ ಭಟ್ರು ಎನ್ನ ಇಲ್ಲಲ್ಲ ಕುಲ್ಲು ಜಾಂಡಲ 1 ಗಂಟೆ ರಾತ್ರಿ ಮುಟ್ಟಲ್ಲ ಕುಲ್ಲುದು ಬುಕ್ಕಾರನ ಮಗಲ್ನ ಇಲ್ಲಾಗ ಪೋಯರು ಬೊಕ್ಕ ಆಡಿಗೆ ಮಗಲ್ನ ಇಲ್ಲಾಗ ಬತ್ತನಾಥ ಸರ್ತಿ ಎನ್ನ ಅಂಜಾರ ಕೇಶವ ಭಟ್ರು ಒಂಜಿ ಹೈರ್ ಪ್ರೈಮರಿ ಶಾಲೆದ ಮಾಸ್ಟ್ರು ಅಂಜಾರ ಕೇಶವ ಭಟ್ರು ಒಂಜಿ ಹೈರ್ ಪ್ರೈಮರಿ ಶಾಲೆದ ಮಾಸ್ಟ್ರು ಈ ಅಕಾಡೆಮಿಕ್ ಮಾಸ್ಟರ್ ಹಾಕಲು ಪಂಡ ಕಾಲೇಜ್ ಬೊಕ್ಕ ಯೂನಿವರ್ಸಿಟಿ ಇತ್ತ ಎನ್ನ ನಂತರಗ ಈ ಕವಿತೆಲೇನು ಕನ್ನಡಕ್ಕೆ ಟ್ರಾನ್ಸ್ಲೇಷನ್ ಪಂಡ ಮಲ್ಲ ಒಂದು ಗೊತ್ತಾಗ ಈ ಸೂತಕದ ಪಿರಾವಡು ಕುವೆಂಪು ಟ್ರಸ್ಟ್ಗೆ 5 ಕೋಟಿ ಟ್ರಸ್ಟನ್ನು ಮಾಡ್ತಾನೆ ಈಗ ತುಂಬ ಆತನು ಅಂತೆ ಕಾಂಗ್ರೆಸ್ ಗೌರ್ಮೆಂಟ್ ಓಪನಾಗ ಮಾಡ್ತಾನೆ ಆರು ಲಿಂಬಾವಳಿಗೆ ಬರೆಯರು ಲಿಂಬಾವಳಿಗೆ ಬರೆದು ಏನು ಸುನೀಲ್ ಕುಮಾರ್ರಿಗೆ ಆಯ್ತು ಒಂಜಿ ಕಾಪಿ ಕೊರಿಗೆ ಮೇರ್ದಾದ ಮಣ್ತೇರಿ ಗೊತ್ತುದ್ದಿ ಲಿಂಬಾವಳಿ ಏನು ಅಡಿಕೆ ಬಾಡದು ಹುಡಿಯೋದು ಆಡಿದ್ಬೇಕು ಸುನೀಲ್ ಕುಮಾರ್ಗೆ ಹೋದು ಪಂಡೆ 22 ಟ್ರಸ್ಟ್